दत्तवा सादराय कन्यं पुष्पविधानता भागवशक्त्या विस्मृतं कृतवत्तमम्। कलावती कन्ये नष्टे स्वामिनृत्यदा गृहीत्वा पातिकतस्यानगञ्जं च मनोनुदे कन्याश्रितं दृष्ट्वा सभार्या सज्जोमणिकृतिशोकन्दष्टः धर्मविदे श्रुतं वा सत्यवानां बृहन्तं सत्यमायः सत्यपूजं करिष्यामि ताविभोस्त्रिः इति सर्वान् समाहूय कथयित्वमनोरथं नत्वा च धन्वभूचदेवं पुनः ततदुष्टो सत्यदेवो नाम दीनानां परिपालक जगादवचन्मपि कृपया भक्तवत्सलः त्यक्त्वा प्रसादं ते कन्यापतिं दुष्टा समागता तो दुष्टा भूतस्य कन्याकाय पतिगृहं गृहं गत्वा प्रसादं च भुक्त्वा सा यजनालब्धवच सुतो साधो भविष्य न संशयः। कन्यका तादृशं वाक्या श्रुत्वा गगनमण्डला क्षिप्रं ददा गृहं दत्ता प्रसादं च बोसः सा पश्चात् पुनरागत्वा ददर्श सनं पति तथा कलावकन्या जगादपितरमधि इदानीं च गृहं याः विलम्बं गुरुशेखरं कृत्वा कन्याकं तं सन्तुष्टो भूतलक्षणा पूजनं शिवस्य कृत्वा तत्र विधानतः पौर्णमासान्तसङ्क्रान्तौ कृतवान् सत्यपूजलोके सुखमुक्ता चान्ते सत्यविषयलघुपायासिवदले रेवाकाण्डवतकदा महाविष्णे नमः। चतुर्थोऽध्यायः निवेद्यासागर महाविष्णे नमः। अमृतसर्वस्य महापराधि महानैवेद्यं निवेदयामि स्वाहा। ॐ प्राणाय स्वाहा, ॐ प्राणाय स्वाहा, पानाय स्वाहा, व्यानाय स्वाहा, उदानाय स्वाहा, समानाय स्वाहा। महाविष्णे नमः। चतुर्थोऽध्याय मंगलाराधनाख्यं कर्म करिष्ये। चतुर्थोऽध्याय मंगलनिराजनकाले सुमुहूर्तमस्ति महन्तो भ्रुवन्तो अनुगृह्णन्तो देवेभ्यो नमः। महाविष्णवे नमः। सुमुहूर्तमस्तु। पाठ चतुर्थोऽध्याय मंगल नीराञ्जनं दर्शयामि। ओं स्वस्ति राजाधिराजाय सेवसानिः नमो वयं मयि श्रवणाय कुर्महे कामेश्वरो वै श्रवणदातोगभिराय श्रवणाय महादेवाननेन पुण्येन सुपुण्यवान् बहावों सत्यपरं यौयायुधं कुरुते सत्यव्रतं परमदुर्लभं शृणोति कणमग्ना भक्तियुक्तफलदं धनदान्यस्य भवितस्य प्रसादिता दरिद्रो लभते वित्तं भद्रो मुच्येत बन्धनः भीतोऽपि सत्यमेव न संशयः। ईप्सञ्जफलमुक्त्वा चान्ते सत्यपरं ह्यौयायुधं खलु सत्यारुतरोऽपि सनातनः या इदं पठति नित्यं शृणोति मत्तं सत्यं नश्यन्ति पापानि देवाकणुद महाविष्णे नमः। पंचमोऽध्यायकथा श्रवणपूजां सार महाविष्णे नमः। कथमनुडन्ते महाविष्णे नमः। पूजा संपूर्णफलानुग्रह सिद्ध्यर्थे महाविष्णे नमः। प्रथमोऽध्याय वरसरा पंचमोऽध्यायकथा श्रवणपूजाख्यं कर्म करिष्ये। गं गुरुभ्यो नमः। महागणपतये नमः। सर्वेभ्यो देवेभ्यो नमः। सरस्वती नमः। अनुज्ञां देहोम् एकदा नारदो योगी लोकानुग्रहांशः पर्यटान् विविधान् लोकान् मर्त्यलोकामुपागतः ततो दृष्ट्वा जनाः सर्वे नानाक्लेशसमन्वितः नानायोनिसमुत्पन्ना पश्यन्ते पापकर्मविहाविष्टे नमः। तथा श्रवणपूजाख्यं कर्म करिष्ये देवेभ्यो नमः। अनुज्ञां देहि ಮತಪೂರಕಾಲಡು ಇಡೀ ಬ್ರಹ್ಮಾಂಡಡು ದೇವರ ಸೃಷ್ಟಿ ಮನ್ಪನಾಗ 84 ಲಕ್ಷ ಜೀವರಾಶಿನ ದೇವರ ಸೃಷ್ಟಿ ಮಂತಿರ ಜಾತಿನಾಗ 84 ಲಕ್ಷ ಜೀವರಾಶಿಡು ಅಕೀರಿದ ಜನ್ಮ ನಮಗ ಮನುಷ್ಯನ ಜನ್ಮ ಗಂಚಾದಿನಾಗ ಮನುಷ್ಯನ ಜನ್ಮನ ದೇವರೇ ಸೃಷ್ಟಿ ಮಂತಿರಬೇಕ ಬೇತ ಜನ್ಮದಾನ ಪೇರೆ ದೇವರ ಸೃಷ್ಟಿ ಮನ್ಪೇರೆ ಪೂಜೆ ಅಂಚಾದಿನಾಗ ಬ್ರಹ್ಮದೇವರು ಇಷ್ಟದೇವರು ಈಶ್ವರ ದೇವರು ಮೂಜಿ ಜನಕ್ಲು ಇತ್ತದಲ್ಲ ಮೂಜಿ ಜನಕ್ಲ ಮೂಜಿ ರೀತಿಯ ಮಾತ ಬೇಲೊಂಡಿಗೆ ಬ್ರಹ್ಮದೇವರು ಸೃಷ್ಟಿ ಮನ್ಪೇರಿ ಈಶ್ವರ ಬೋಡಿತ್ಲಾಗ ಮಹಾವಿಷ್ಣು ದೇವರು ಮಾತೆಲ್ಲ ಮಾತ ಪಾಲನೆ ಮನ್ಪೇರು ಅಂಚಾದಿಪ್ನ ಈಶ್ವರ ದೇವರು ಲಯ ಮನ್ಪನಾಗ ಸಂಚಾದಿಪ್ನ ಇಡೀ ಬ್ರಹ್ಮಾಂಡಡು 84 ಲಕ್ಷ ಜೀವರಾಶಿನ ಮಾತ್ರ ಸೃಷ್ಟಿ ಮಾಡಿದಾಗ ಮಾತೆಗಳ ಒಂದೊಂದು ರೀತಿಯ ಬೇಲೆನ ಮಾತ್ರ ದೇವರು ಕುಡ್ದಿಪ್ಪಿರ ಅಂಚಾದಿಪ್ನ ಐತೈತ ಬೇಲೆನ ಐತೈತ ಮಲ್ತೊಂದಿ ಪಂಚಾದಿಪ್ನ ಬೇರೆ ಸೃಷ್ಟಿ ಮಾಡ್ಪನಾಗ ಮಾತೆಗಳ 55 ವರ್ಷದ ಆಯುಷ್ಯವನ್ನು ಮಾತ್ರ ಕುಡ್ದಿಪ್ಪಿರ ಅಂಚಾದಿಪ್ನಾಗ ಆ ಮನುಷ್ಯನ ಅಕ್ಕೇರದ ಜನ್ಮ ಶತಮಾನಂ ಭವತಿ ನಂಗೆ 100 ವರ್ಷದ ಕಲಿಯುಗಟ್ಟ ಪೂರ್ಣ ಆಯುಷ್ಯ ನಂಗೆ ದೇವರು ಕೊಡ್ತೀರ ಅಂಚಾದಿಪ್ನ ಈ ಒಂದು ಸಮಯ ನಂಗೆ ದಾನ ಹಾಕೊಂಡು ನನಗೆ ದುಮ್ಮುದಕ್ಕಲು ಮಾತ್ರ ದಾನ ಮಂದಿರ ಕಷ್ಟ ಮಾತ ಬಿಡ್ಪಾದೆ ದಾನ ಧರ್ಮ ಯಜ್ಞ ಯಾಗಾದಿ ತಪಸ್ವರ ಮಲ್ತದ ದುಮ್ಮುದಕ್ಕಲು ಮಾತ್ರ ದಾನ ಮಂದಿರ ದೇವರನ್ನು ಮಾತ ಮೆಚ್ಚಾವಂದಿರ್ತಾರೆ ಅಂಚಾದಿ ಕಲಿಯುಗ ಅಂದ್ಮೇಲೆ ನಂಗೆ ದಾನ ಪಣಿ ಒಂದು ಸಮಯ ನಂಗೆ ಜಿಂಜ ಪುಣ್ಯ ಕೊಡು ಅಂಚಾದಿ ನಂಗೆ ದಾನ ಪಣಿ ಕಲಿಯುಗಟ್ ದಾನ ಧರ್ಮ ಯಜ್ಞ ಯಾಗಾದಿ ತಪಸ್ ಮಾತ ಮಲ್ಪರ ದಾನ ಪಣ ನಂಗೆ ಸಮಯ ದಿಕ್ಕುಜಿ ಅನುಕೂಲ ದಿಕ್ಕುಜಿ ಕುಸು ದಿಕ್ಕುಜಿ ಮಧ್ಯೆ ವಿಶೇಷದ ಕಲಿಯುಗ ಲಘು ಪಾಯಾಸಿಗುವುದಿಲ್ಲ ಅಂಚಾದಿ ವಿಶೇಷವಾದ ಕಲಿಯುಗಟ್ ವರ್ಷಕ್ಕೆ 365 ದಿನ ಇತ್ತು ನಂಗೆ 364 ದಿನ ಏತೋ ಮಾತ್ರ ನಂಗೆ ಜವಾಬ್ದಾರಿ ಇತ್ತನಲ್ಲ ಈ ದಾನ ಧರ್ಮ ಆಡು ಯಜ್ಞ ಆಗಾದಿ ತಪಸ್ಸು ಮಾತ್ರ ಪಡ್ದು ಏತೋ ಮಾತ್ರ ನಮ್ಮ ದಾನ ಪಡ ಸಮಯ ಮಾತ್ರ ದಾನ ಪಡ ಮೀಸಲು ಯೋಡು ಅಂತ ತಪಸ್ಸು ಮನಗ ಒಂಜಿ ತಪಸ್ಸು ಮಾತ್ರ ಮನುಷ್ಯ ಕುಲ್ಲೋಡು ದಾನ ಇನ್ನಿ ಕಾರಣ ಕುಲ್ಲುದು ಎಲ್ಲ ಕಾರಣ ದಾನ ಪುಣ ದೇವರ ಪ್ರತ್ಯಕ್ಷ ಆಪಜರಿ ಏತೋ ವರ್ಷ ತುಂಬುದಾಗ್ಲು ಮಾತ್ರ ಕಠೋರ ಮನಸ್ಸು ಮಾತದ್ದು ಕುಲ್ಲುದು ದೇವರ ಮಾತ್ರ ದಾನ ಅಂತೀರಿ ಭಕ್ತಿಯರ್ದವರ ಮಾತು ಕೊಡ್ತಾರೆ ತಪಸ್ಸು ಮಂತದ್ದು ಮಾತ್ರ ದೇವರ ಮಾತ ಒಲಿಸ ಹೊಂದಿತ್ತು ಅಂಚಾದಿನ ಆಗಲೇ ಮದ ಮನುಷ್ಯನ ಮನಸ್ಸು ಪನ್ಪಣ ಏಕಾಗ್ರತೆ ಪನ್ಪರ ಬಹಳ ನನಗೆ ಕಷ್ಟ ಆಗದ ಮಗ ಮನುಷ್ಯನ ಮನಸ್ಸು ದಾನ ಪಡು ನೂತೆಲ್ಮ ಚಿಂತೆಯಲ್ಲಿ ಪುಣ ಮಗ ಮಾತ ಚಿಂತೆಲ್ಲ ಬರಿಕಿದ್ದು ದೇವರ ದಾನ ಪುಣ್ಣು ಕುಲ್ಲು ನಂಗೆ ದಾನ ಪುಣ್ಣು ಭಕ್ತಿಯರ್ದವರ ದಾನ ಪರ ಪುಣ್ಣ ಮಗ ದೇವನ ಮಾತ ನಾಮಸ್ಮರಣೆ ದೇವರ ಮಾತ ತಪಸ್ಸು ಮಾತ ಪರೆ ನಂಗೆ ಈ ಕಲಿಯುಗಟ್ ಮಾತ ನಂಗೆ ದಾನ ಪುಣ್ಣು ಅಸಾಧ್ಯ ಅಂಚಾದಿ ಮಗ ಈ ಬ್ರಹ್ಮದೇವರು ಸೃಷ್ಟಿ ಮಾಡ್ತೀರಿ ಈಶ್ವರ ದೇವರ ಮಾತ ಲಯ ಮಾಡ್ತೀರ ನನಗ ಆ ಪಾಲನೆ ಕೆಲಸ ಮಹಾವಿಷ್ಣು ನನಗ ಆ ಮಾತ ಜನಕಲ ಮಾತ ಯೋಗಕ್ಷೇಮ ವಿಚಾರಣೆ ಮಾತ ಬಡದು ದೇವರ ದಾನ ಅಂತಾರೆ ದೇವರ ಮಾತ ಲೋಕನ ತಿರುಗೊಂದು ಒಪ್ಪಿಜರಿಗೆ ದೇವರನ್ನ ದೂತೆ ನಾರದ ಅಂದಲು ನಾರದ ದಾನ ಅಂತ ನಮಗ ಮಾತ ಲೋಕ ಸಂಚಾರನ ಮಾತ ಮತ್ತೊಂದು ತಿರುಗೊಂದು ಮಾತ ಬನ್ನಗ ಈ ನಮ್ಮ ಭೂಲೋಕ ಮರ್ತ್ಯಲೋಕ ಮಾತ ಬನ್ನಗ ಜನಕುಲ ಮಾತ ದಾನ ನಮ್ಮದ ಕಷ್ಟನ ಮಾತ ಇತ್ತು ಅಂತ ಹೇಳಿದಾಗ ಆ ಜನಕುಲ ಮಾತ ಕಷ್ಟನ ಮಾತ ತೂದು ದಾನ ಎಂದು ನಾರದರಿಗೆ ಮಾಲ ಸರಿಯಾದರಿಗೆ ಸರಿಯಾದ ಸಾದಿ ಉಪಯ ಉಪಕಾರ ಸಾಧಿನಾರಿಗೆ ಪನೇರ ಅಸಾಧ್ಯ ಅಂತ ಮನಗ ಆರ್ದಾನ ಅಂತ ಮನಗ ಜನನಂಜಿ ಕಡಪಡನ ಜನವುಳ್ಳೇರು ಜನ ಆರ್ನಾಡೆ ಪೋಪೆ ಆರ್ ದಾದಾಣ ಸುಲಾವರ ಸಾಧಿ ಪಂಡಿರ್ನಾಡ ಬತ್ತಿನಿಕಲಿ ಭೂಲೋಕಡು ಜನಕಲಿ ಅನಗ ಪರಿ ಪ್ರಕಟಪಡಿಸ ಬಂದು ಸೀದಾ ದೇವಂತರೇ ದೇವರೇನು ವೈಕುಂಠ ಲೋಕ ಸ್ತೋತ್ರ ಮಂತದ್ದು ಪೆರಿಯ ನಮೋ ವಾಂಗ್ ಮನಸ ಅತೀತ ರೂಪಾಯ ಅನಂತ ಶಕ್ತಿ ದೇವರಿಗೆ ಅನಂತವಾಯನ ರೂಪ ಅಂತದ್ದು ಸಂತೋಷ ಅಂಡು ಆದಿ ಮಧ್ಯಾಂದ ಹೀನಾಯ ನಮ್ಮ ಪುಟ್ಟದಾಂದು ಅನ್ಪ ನಂಗೆ ಗೊತ್ತು ಜಿ ನನ್ನ ಸಯ್ಯರೊಂಡಿಗೆ ನಂಗೆ ಗೊತ್ತು ಜಿ ನಂಗೆ ಏದು ಮುಟ್ಟದ ಗೊತ್ತು ಇತ್ತ ಮುಟ್ಟದ ಮಾತ್ರ ಅಂಚಾದಿ ಮನಗ ಈ ಪ್ರಪಂಚ ಯಾವ ಸೃಷ್ಟಿ ಆದ್ಮೇಲೆ ಏತು ಸಮಯ ಮಾತಾ ದೇವರಿಗೆ ಗೊತ್ತು ಅಂಚಾದಿ ಮನಗ ಆದಿ ಮಧ್ಯಾಂದ ಹೀನಾಯ ನಿರ್ಗುಣಾಯ ಗುಣಾತ್ಮನೆ ಬಾಲೆಗೆ ಎಲ್ಲೆಲ್ಲಿ ಜೋಕ್ಲಿಂದ ಎಲ್ಲಿರ್ದು ಮಲ್ಲೆ ಮುಟ್ಟ ಬಹಳ ಸಾಂಕು ಆ ಬಾಲೆಗೆ ಒಂದು ಎಡ್ಡ ಗುಣ ಬೈದಿಂದಂಡ ದೇವರೇ ಆ ಬಾಲೆಗೊಂದು ಎಡ್ಡ ಗುಣಗೊರ್ಲೆ ಬಂದ ಕೈಮಿಗೆ ಅಂದಂಡ ಆ ಬಾಲೆಗೊಂದು ಎಡ್ಡ ಗುಣಗೊರ್ಪಣ ಸ್ವಾಮಿ ನಮಸ್ಕಾರ ಭಕ್ತಾನ ಮಾಡ್ತಿನಾಚಿನಿ ಅಕೇರಿ ಒಂಜಿ ನಾರದ ದೇವರಂಜಿ ಪನ್ಪೆರಿಗೆ ದೇವರಂಜಿ ಪುದರ್ವನ್ಪೆರಿಗೆ ಭಕ್ತಾನ ಮಾಡ್ತಿನಾಚಿನಿ ಮನುಷ್ಯ ದಾನ ಪುಣಗ ದುಡ್ಡು ಪೊರ್ಲು ಅಧಿಕಾರ ಮಾತು ಇಪ್ಪನ ದಾನ ಪುಂಡು ಮಾತು ಇಪ್ಪನ ದಾನ ಪುಂಡು ಹಾಗೆ ಏರ ನೆನಪಾಯ ಮನುಷ್ಯ ಸುಖಡಿಪ್ಪನ ಹಂಗೆ ದಾನ ಪುಂಡು ದೇವರ ನೆನಪಾಪುಜಿ ಕಷ್ಟವನ್ನ ಹಂಗೆ ದಾನ ಪಾಪುಣಿ ಕಷ್ಟ ಬಂದಾಗ ಸಂಕಟ ಬಂದಾಗ ವೆಂಕಟರಮಣ ಅಂತ ಇಪ್ಪನಗ ಮನುಷ್ಯ ದಾನ ಪುಂಡು ಮಾತು ಅಧಿಕಾರ ಮಾತು ಇಪ್ಪನಗ ಆಗ ಮಾತು ಬೋಟಿನ ಸವಲತ್ತು ಮಾತು ಇಪ್ಪನ ದಾನ ಪುಂಡು ಹಾಗೆ ಏರ್ನಲ್ಲ ಬೆಂಬಲ ಬೋಡುಂದಿಜಿ ಆ ಬಣ್ಣ ಪಾರ್ಟಿ ಪೂರಲ ದೇವರು ಇಟ್ಲ ಕಮ್ಮಿ ಅಂತೀರಿ ಮಾತಲ್ಲಿ ಇಪ್ಪನ ದಾನ ಪುಂಡು ಆ ಬಣ್ಣ ಪಾತ್ರ ಪೂರ ನಡ್ತೊಂದು ಹೋಗ್ಬಿಡು ಅಂತ ಇಪ್ಪನಗ ಮಾತು ಅಧಿಕಾರ ಮಾತ ಕಲೆ ಉಣ್ಣಾಗ ದಾನ ಪುಂಡು ನನಗೆ ಸ ಮುರಾನಿ ಮಟ್ಟ ಈತು ಜನ ಎನ್ನೊಟ್ಟಿಗೆ ಇತ್ತಾರೆ ಮಾರಿ ಇತ್ತ ಒಂಜಿ ನರಮಾನಿಲ್ ಎತ್ತನಲ್ಲ ಬರ್ ಪೂಜೆ ಇರತ್ತ ಅಂಚಿದ ಇಪ್ಪನಗ ಭಕ್ತಾನ ಮಾಡ್ತಿನ ಆಸೆ ಲಾಸ್ಟ್ ಅಕೇರಿಗೆ ಏರು ಕೈ ಬುಂಡಲ ದೈವ ದೇವರು ಕೈ ಬೂಡ ಮಾತು ತುಂಬದಕ್ಕಲು ಮಾತು ದೇವರ ಮೆತ್ತು ಭಾರ ಬಾಡು ನಿಂತಿದ್ದ ಭಕ್ತಾನ ಮಾಡ್ತಿನ ಆಸೆ ಆ ಸಮಯ ದೇವರಿಗೆ ಮಾತ ಕಣ್ಣೀರು ದೇವರ ನನ್ನ ಕಷ್ಟ ನೀರೇ ಪರಿಹಾರ ಮಕ್ಕಳೇ ಬಂದು ಕಣ್ಣ ನೀರು ಬಾರ್ದು ದೇವರಿಗೆ ಮಾತ ಸಾಷ್ಟಾಂಗ ನಮಸ್ಕಾರ ಅಂತ ಅಂದಂಡ ಆನ ಕಣ್ಣ ನೀರು ವರೆಸಿನ ಸ್ವಾಮಿಯೇ ನಮಸ್ಕಾರ ಬಂದು ಆ ನಾರದ ದೇವರು ಸಾಷ್ಟಾಂಗ ನಮಸ್ಕಾರ ಅನ್ಪನಗ ಮಹಾವಿಷ್ಣು ದಾರಾಯಣ ಸಂತೋಷ ನಮಗ ಯಾಪನನ್ನ ಲೋಕ ಮಾತ ಬನ್ನಗ ದಾಲ ಈ ನಮನ ಮಾತ ವರ್ಣನಮಲ್ ಪೂಜಾ ಕಾಲಿ ನಾರಾಯಣ ನಾರಾಯಣ ರೆಡ್ಡೇ ಪುದರ ಬನಂದು ಲಂಚ ಇನಿದಾನೆಮಂತ ಎನ್ನ ಲೋಕ ಮಾತ ಬತ್ತ ಏನನ್ನ ಮಾತ ಪೊಗರೆ ಸುರುಮಂತ ಅಂಚಾದಿಪ್ಪನಗ ದಾದನಾ ನಿನ್ನ ಮನಸ್ಸು ರಂಜಿ ಕೇನುಡೊಂದು ಅಂಚಾದಿಪ್ಪನಗ ಸರಿಯಾದ ನಾನು ಕೇಳಲ್ಲ ಈಗ ಸರಿಯಾದ ಉತ್ತರ ಯಾನು ಕೊರ್ಪೆ ಬಂಡಿ ಬೇಟಿಗೆ ಬೇರೆ ಬಂಪೆರಿಗೆ ಇರು ಪನ್ಲಕ್ಕ ನಾನು ಮಾತ ಲೋಕ ತಿರ್ಗೊಂದು ಬೊಯ್ಯ ಆ ಲೋಕ ಮಾತ ತಿರ್ಗೊಂದು ಮನಗ ಭೂಲೋಕ ಮರ್ತ್ಯಲೋಕ ಜನಕುಲಿತ ಮಾತ ಲೋಕ ಮಾತ ಬನಗ ಜನಕುಲ ಮಾತ ನಾನಾ ನಮಗ ಕಷ್ಟಡಿತ್ತಿರಂಚಾದಿ ಮಗ ಅಕ್ಲ ಮಾದ ಕಷ್ಟನ ಮಾತ ತೋದು ಇಂದು ದಾದಲಾಕ್ಲೆ ಮಾತ ಉಪಾಯ ಉಪಕಾರ ಅಪನ ಸಾಧನೆ ನಡೆದು ಪನೇರ ಅಸಾಧ್ಯ ಆದ ಮನಗ ಜನಕುಲ ಮಾತ ಹಿರಿಯನ ಮಾತು ನಮ್ಮೊಂದು ಅಕ್ಲ ಕಷ್ಟ ಪರಿಹಾರ ಅಪನ ಸುಲಾಭ ಸಾಧಿ ದಾದಂಡ ಇತ್ತನ ಏರಿಯ ಪನೊಂದು ಬಂಡಗ ನಾರದೇರು ಬಂಡಿ ಒಟ್ಟಿಗೆ ಮಹಾವಿಷ್ಣು ಬಹಳ ಸಂತೋಷ ನಮಗ ಲೋಕಡಿತ್ನ ಜನಕುಲ ಕಷ್ಟ ಪರಿಹಾರ ಬೋಡದ ಒಂದು ಸುಲಾಭ ಸಾಧಿಗಣ ಎನ್ನ ಕರ್ತವ್ಯದ ನಮಗ ಪಾಲನ ಸಂಚಾದಿಪನಗ ಅಕ್ಲ ಸರಿಯಾದ ಉತ್ತರ ಯಾನು ಕೊರ್ಪೆ ಬಂಡಿ ಬೆಟ್ಟಿಗೆ ಎನ್ನದೇ ಒಂದು ಪುದಾದ ವೃತ ಅಂದುಂಡು ಆ ಉತ್ತರನ ಜನಕುಲ ಮನ್ ಪರಮಲ್ಲ ಯಾಕೊಂದು ಸತ್ಯ ಅಂದ ಪುದರ್ನ ದುಮ್ಮದಿದ್ದು ವೃತಾನ ಮನ್ ಪರಮಲ್ಲ ಅಕ್ಲ ಕಷ್ಟನ ಯಾನು ಮಾತ ಪರಿಹಾರ ಮನ್ಪೆ ಬಂಡಿ ಎಟ್ಟಿಗೆ ನಾರದೇರಿ ಬಹಳ ಸಂತೋಷ ಅಂಚಾದಿಪನಗ ಇದು ಪಂಡರಥ ಈ ನಾನೇ ಪುದಾರದ ಸತ್ಯನ ದುಂಬುದಿ ಪೂಜಾವನ್ನು ಪಡಪ್ಪ ಎಂಚಿನ ಪೂಜಾರ ದೇವಡು ವೈಕ ಸತ್ಯ ದುಂಬುದಿ ಓಡು ಅಂತ ಪನಗ ದೇವರೇ ಮಾತ ಸಾವಿರ ಪುದಾರ ಲಕ್ಷ ಪುದಾರ ಮಾತ ಇತ್ತನಲ್ಲ ನಾರಾಯಣವನ್ನು ನಾಲ್ಕು ಅಕ್ಷರನ್ನು ದುಂಬುದಿದ್ದು ಎನ್ನ ಪೂಜೆ ಮನ್ಪೋಡು ತಾಯಪ್ಪ ದೇವರ ನಾರಾಯಣನೇ ಪುದಾರ ಬನ್ನೋಡು ಬೇದ ಪುದಾರ ಪಂಡ ಪೂಜೆ ದಾಯ ನಮಗ ಆ ನಾರಾಯಣವನ್ನು ನಾಲ್ ಅಕ್ಷರಗೆ ಆತ ಮಹತ್ವನ ಮನಸ್ಸು ದಾನಪೆ ಗೊತ್ತಿಜದ ಮೀನು ನಮ್ಮ ನಾಲಾಡ್ ಮೀನು ಬೊಡ್ಚಾದ ಮೀನು ದಾದಾಣ ನಮ್ಮ ಬಾಲಾಡ್ ಮೀನು ಪಾತ್ರದ ಬೋದಿತ್ತನಲ್ಲ ಐಕೆ ಪಾಪ ಪರಿಹಾರ ಪುದಾರ ನಮಗ ಕಾಲಿ ನಾರಾಯಣ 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 ಅಂದ್ರೆ ನೂತಲ್ ಮಸಲ್ಮ ದೇವನಲ್ಲಿ ಪುಕ್ಕಲದ ಬಂಡದಾನ ಪಂಡಿಗೆ ದೇವನ ಮಾತ ನಮ್ಮ ಪಾಪ ಮಾತ ಪರಿಹಾರ ಮಣಿಗೆ ಮಾತ ಬಡದು ನಾರಾಯಣನ ಬಂಡ ಪುದಾರಿಗೆ ಸತ್ಯ ದುಂಬುದಿಯೋಡು ದಾಯಪ್ಪ ಸತ್ಯನನ್ನ ದೇವನ ಸತ್ಯ ದುಂಬುದಿಯೋಡ ಪುಣ್ಯ ದಾಯ ನಮ್ಮ ಮನಸ್ಸೆ ಕಷ್ಟಡಿ ಪಡು ಸುಕಡಿ ಪಡು ಲಾಭನ ನಷ್ಟ ನತ್ತು ಒಲಣ ದೇವನ ಪೂಜೆ ಮಾತ ನಮ್ಮ ಕುಲೊಂದಿಪ್ಪನಾಗ ಭಾರಿ ಗೌಜದ ಪೂಜೆ ಮಾತ ಕಣ್ಣಾರ ಮಾತ ತೋಂದಿಪ್ಪನಾಗ ಭಾರಿ ಗೌಜದ ಪೂಜೆ ಮಾರೆ ಯಾಲಂಜಿ ದೇವರ ಪೂಜೆ ಮಲ್ಪ ಬಂದ ಮನುಷ್ಯ ಮನಸ್ಸು ಎಣ್ಣದಾನೆ ಪುಂಡು ನಮ್ಮ ದೇವರ ಪೂಜೆ ಕೊಡ್ತೇ ತಿರುಳು ಇದ್ದ ಕೊಡ್ತಿನ ದಾನಂತರ ದೇವನ ಜನಮ ಮುಟ್ಟಾದ ಕಷ್ಟ ಕೊಡ್ದ ಆ ಸಮಯ ಮಾತ್ರ ನಮ್ಮ ಕೈ ದಾದಾಣ ದುಡ್ಡು ಮಾತ ಇದ್ದಂಡ ಎಂಚಾಣ ನಮ್ಮ ಕೈ ಮಾತ ದೇವರ ದುಡ್ಡು ಮಾತ ಹೊಂದಾಣಿಕೆ ಮನಪಾದ ನಮ್ಮ ಕೈಟು ದೇವರ ಮಾತ ಪೂಜೆಗೆ ಜನಕ್ಕೆ ಮಾತ ಕೊಡದು ಸತ್ಯನ ತುಂಬುದಿದೆ ಎನ್ನ ಪುದಾರ ಅಂದುಂಡು ಎನ್ ಕಲಿಗೊಡ ಜನಕುಲ ಮನ್ಪರವಲ್ಲ ಮಕ್ಕಳ ಮಾತ ಕಷ್ಟ ಜ್ಞಾನ ಪರಿಹಾರ ಮನ್ಪೊಟ್ಟಿಗೆ ನಾರದರಿ ಬಹಳ ಸಂತೋಷ ಮಲ್ಲ ಜಪ ಏನ ಪುದಾರದ ವೃತ ಅಂದುಂಡು ಪನ್ಪರೆ ಇನ್ನು ಮಾತ ಕಲಿಗೊಡ ಮಲ್ತ ಮಲ್ತನ ಜನಕುಲ ಮಾತ ಕಷ್ಟ ಪರಿಹಾರ ಪಂಡು ಆ ದೇವರ ಪೂಜೆನೆ ಎಂಚ ಮಲ್ಪೋಡು ಜನಕುಲು ಕಾಲೇಜು ಫಟಕವನ್ನು ತುದಿದೆ ಕೊಂಚ ಮಾಲೆ ಬಾರದು ಕುಲೊಂದು ಆರತಿ ಮಲ್ತನ ಪೂಜೆ ಅಂದ ಅಪ್ಪಣ ಖಂಡಿತವಾದ ಲಾಭ ಜೊತೆ ವಿಧಿ ವಿಧಾನ ಗೊತ್ತಿದ್ದನ ಬ್ರಾಹ್ಮಣರ ಮುಖಾಂತರ ಕುಲುದೊಂಜಿ ದೇವನ ಪೂಜೆ ಮಲ್ತನ ದಾನ ಹಾಕೊಂಡು ಪೂಜಾ ಅಂದ ಮುಂಚೆ ಮಗ ಖಾಲಿ ಬಟ್ಟಲ ಇಲ್ಲದ ಕುಲ ಇತ್ತು ಯಾವ್ದು ಯಾವ್ದು ತನ್ನ ನಿರಾಕರದ ಕುಲು ಬೋಡು ಬಂಧುಗಳು ಬಾಂಧವ್ಯರು ಪುದ್ದಿರಿ ಇಷ್ಟ ಮಿತ್ರರು ಮಾತೆಲ್ಲ ಸೇರೊಂದು ಆ ದೇವನ ಪೂಜೆ ಮಲ್ತಂದಾಣ ದೇವರೇ ಬಹಳ ಸಂತೋಷ ಅಂತ ಮಗ ಈ ಪೂಜೆ ದಾನ ಅನ್ಪಲಿ ಬಹಳ ಗೌಜಿಲ್ಲ ಮನ್ಪಲಿ ಎಲ್ಲೇ ಮಟ್ಟಲವನ್ನು ಧೈರ್ಯ ಬೋಡನೆ ಭಕ್ತಿಗೆ ಅಂಡು ಕೋಟಿಗಟ್ಟಲೆ ಕಾಸುಂಡು ಲಕ್ಷಗಟ್ಟಲೆ ದುಡ್ಡುಂಡು ಖರ್ಚು ಒಂದು ಬರ ಸಾಧ್ಯ ಸಾಧ್ಯ ಬಂದು ಒಟ್ಟಾರೆ ಖರ್ಚು ಮಾಡ್ತಂದು ಮಾಡಿದಾರೆ ಬಿಟ್ಟು ಪುದರ ಬರೋಡು ಪೇಪರ್ ಮಾಡ ಪುದರ ಬರೋಡು ಜನಕ್ಕೆ ಮಾತ್ರ ನನ್ನ ಪುಗರೋಡು ಬಂದು ಪೂಜೆ ಮಾಡ್ತಂಡ ಅಲ್ಪ ಶೂನ್ಯ ಬಲಗೆ ದೇವರ ಭಕ್ತಿರ್ದಾರ ಕುಟ್ಲ ಬಾರ ಮುಸೋದಿಜ್ಜಿ ಯಾನೆ ನರ್ತನ ಪೊರ್ಲ ಕೂತು ದೈಯುಂಡು ಐಟಾದನ ಪೊರ್ಲದ ಪೂಂಡು ನರ್ತನ ಪೊರ್ಲದ ಕೋಸು ದೈಯುಂಡು ಐಟಾದನ ಪೊರ್ಲದ ಕೊಲಸಿನ ಮಾತುಂಡು ಐನ್ಯಾನೀರೆ ಕೊನದು ಭಕ್ತಿದಾರ ಪಾಡ ಬಂದು ದೇವನ ಪೂಜೆ ಮಾಡ್ತಂಡ ಖಂಡಿತವಾದ ದೇವನ ಪೂಜೆ ಫಲದಿಕ್ಕು ನಂಚಾದಿ ದೇವರೇ ಬಡೋಣ ಭಕ್ತಿಗೆ ಆಡಂಬರ ಅಂತ ಈ ಭಕ್ತಿದಾರ ದೇವನ ಪೂಜೆ ಏರ ಅಂತಂದಾಂಡ ಖಂಡಿತವಾದ ಆ ದೇವನ ಪೂಜೆಯ ಫಲ ದಿಕ್ಕೊಂಡು ಬಂಡಿ ಬೆಟ್ಟಿಗೆ ಇಂಚಿನ ಮಾತ ಪೂಜೆನ ಮಾತ ಮಂತ್ರ ಮನುಷ್ಯ ಫಲ ದಿಕ್ಕೊಂಡು ಒಣಗ ದುಃಖ ಶೋಕಾದಿ ಶಮನಂ ಮನುಷ್ಯನ ದುಃಖಲ ದಾನ ಹಾಕೊಂಡು ಪರಿಹಾರ ಹಾಪಣಿಗೆ ಶೋಕ ಅಂದ್ರೆ ಮನುಷ್ಯ ದಾನ ಹಾಕೊಂಡು ಏತೋ ಮಾತ ಕಷ್ಟಲು ಬೇನೆಲ್ಲ ಮಾತಿತ್ತಿಲ್ಲ ಬಾಯಿ ಗುರುತು ಬನಂದ ಬೇನೆಲುಂಡು ಅಂತ ಆ ಮಾತ ಬಾಯಿ ಗುರುತು ಬನಂದ ಬೇನೆಲ್ಲ ಮಾತ ಪರಿಹಾರ ಹಾಪಣು ಧನ ಧಾನ್ಯ ಪ್ರವರ್ಧನ ಮನುಷ್ಯ ದಾನ ಹಾಕೊಂಡು ದುಡ್ಡು ಬಾಡ ಹಾಕೊಂಡು ನಮ್ಮ ದಾನ ಬಾಕಿ ಮತ್ತು ಬೆನೇರು ಹೋಗ್ತಾರೆ ಏತೋ ಮಾತ ಬೆಂದಿನ ಸಂಪಾದನೆ ದಾನ ಹಾಕೊಂಡು ಟರ್ನ್ ಅವ್ರು ಬಂದ್ಬಿಡಿ ಈ ಕಡೆ ದುಡ್ಡಿಗೆ ತೊನ್ನಿ ಕೊಂಚ ವೇಟಿ ಕೂಪುಣಿ ಅಂಚಾದಿ ಮನಗ ವಹಿವಾಟದಾಲ ಮಲ ಮಲ ಲಕ್ಷ ಗಟ್ಟಲದ ಕೋಟಿ ಗಟ್ಟಲ ವಹಿವಾಟ ಮಾರಿ ಆನೆ ಒಟ್ಟಿಗೆ ತನೆ ಮೂಜಿ ಮೂಜಿ ಗಾಡಿ ದಾಂಡಿ ಮೂಜಿ ಮೂಜಿ ಇಲ್ಲಿ ಕಟ್ಟದಾಂಡಿ ಬೆದಾಲ ಜೀವ ಬಾಡಿ ಡೇಕುಲುಣಿ ಮನದಾನಿ ಬೇಲೆ ಓಡಿದ್ರೆ ಇಲ್ಲ ಇಲ್ಲದಾಕ್ಲು ಒಂಜಿ 10 ರೂಪಾಯಿ ಕೊಡ್ತಾವಡು ಪೋ ಮಾರೆ ಬೆಂದದವಲ್ಲ ಅಂಚಾದಿ ಮನಗ ಈತ ಬೆನ್ಪೆ ಏನ ದುಡ್ಡು ಮಾತ ಓಡಿ ಹೋಗ್ಬಿಣ ಕೈಟ್ ಉರಿ ಅಂಚಾದಿ ಮನಗ ನಮ್ಮ ಕೈಟ್ ಮಾತ ದುಡ್ಡು ಮಾತ ಉರಿಯೋಡಂದಾಂಡ ಲಕ್ಷ್ಮೀ ಸಂಪತ್ತ ಲಕ್ಷ್ಮೀ ಸಂಪತ್ತ ಅವಡಂದಾಂಡ ಈ ದೇವನ ಮಾತ ಪೂಜೆನ ಮಂತಂದಾಂಡ ಕೈ ತುಂಬ ಸಂಪಾದ ಲಕ್ಷ್ಮೀ ಸಂಪತ್ತು ಮಾತ ನಂಗೆ ದೇವ ದಿಕ್ಕುಣು ಧನ ಧಾನ್ಯ ಪ್ರವರ್ಧನಂ ಜೋಕ್ಲೆ ಮಾತ ದಾನ ಹಾಕೊಂಡು ವಿದ್ಯೆ ಓಡ ಹಾಕೊಂಡು ಕಾಸುಗಳನ್ನು ಸಟಿ ದಿಕ್ಕೊಂಡು ವಿದ್ಯೆಯನ್ನು ಮನ್ಪಣ ನಂಗೆ ದಾನ ಹಾಕೊಂಡು ಕ್ರಾಯಗೊಡ್ದು ನಂಗೆ ದಾನ ಹಾಕೊಂಡು ಗೆತ್ತನೇರ ವಿದ್ಯೆ ಬಂದ್ಬಿಡು ತಾನಾದೇ ಒಲಿದು ಬರೋಡರು ಅಂತ ಮಗ ಜೋಕ್ಲೆ ಮಾತ ಶಾಲೆ ಕಡಬಿಡು ವಿದ್ಯೆ ಬರೋಡು ಅಂತ ಮಗ ಬಾಲೆ ವಿದ್ಯೆ ಬತ್ತುಜಿ ಬಾಲೆ ಮಾತ್ರ ಹುಷಾರುಂಡು ತಿನ್ಪು ನೆಟುಂಡು ನಲಿಪು ನೆಟು ಗುಬ್ಬು ನೆಟು ಬಲಿಪು ನೆಟು ಮಾತ್ರ ಬಾಲೆ ಹುಷಾರುಂಡು ಕಲ್ಪು ನೆಟು ಮಾತ್ರ ಸೊನ್ನೆ ವಿದ್ಯೆನೇ ಬತ್ತುಜಿ ಟ್ಯೂಷನ್ ಬಾಡುವರು ಅಲ್ಪಲ ದುಡ್ಡು ಲಕ್ಷ ಗಟ್ಟಲೆ ಖರ್ಚು ಆಗ್ತದೆ ಆ ಬಾಲೆಗೆ ವಿದ್ಯೆ ಬತ್ತಂತ ಮಗ ಆ ಬಾಲಿನ ಮಾತ ಕುಲ್ಲಾದು ಒಂದು ದೇವನ ಪೂಜೆ ಮಲ್ತಂದಾಂಡ ಬಾಲೆಗಡ್ಡೆ ವಿದ್ಯೆ ಬತ್ತುಂಡು ಧನ ಧಾನ್ಯ ಪ್ರವರ್ಧನಂ ಸೌಭಾಗ್ಯ ಸಂತತಿಕರಂ ಪುಂಜೊಳ್ಳೆಗೆ ಮಾಂಗಲ್ಯ ಭಾಗ್ಯ ಒದಗೊಂಡು ವಂಶ ಅಭಿವೃದ್ಧಿ ಅವನ ಪ್ರಸಾದ ಈ ಪೂಜಾ ದಾರ ತಿಕ್ಕೊಂಡು ಸರ್ವತ್ರ ವಿಜಯಪ್ರದ ಮಾತ್ರ ವಿಜಯಪ್ರದ ಅವನ ಪೂಜೆ ನಮಗ ವಿಶೇಷದ ಕಲಿಯುಗೆ ಲಘು ಪಾಯಾಸದಲ್ಲಿ ನಡೆದ ವಿಶೇಷವನ್ನ ಪೂಜೆ ಬೇತಿದ್ದೆ ಆ ದೇವರ ವಚನ ಪ್ರಕಾರ ಈ ಪೂಜೆದ ವಿಶೇಷದ ನನಗ ಈ ಪೂಜೆನ ಮನುಷ್ಯವರ ಪ್ರಾರಂಭ ಮಲ್ತ ಸಂಕಲ್ಪ ಪ್ರಾರಂಭ ಮಲ್ತಂದಂಡ ದೇವರ ಎತ್ತಾರಂದಂಡ ನಲ್ಪತ್ತೆಲ್ಮ ಪೂಜೆ ನಮ್ಮ ಮನ್ಪೊಲಿಗೆ ತಿಂಗಳ ಗೊಂಜಿಲ ಮನ್ಪೊಲಿ ವರ್ಷ ಗೊಂಜಿಲ ಮಲ್ತ ಅಂದ್ಬೋದು ಆಕೇರಿ ನಲ್ಪತ್ತೆಲ್ಮ ಪೂಜೆ ಬರೋ ಮಂಗಳ ಮಲ್ತಂದಂಡ ಕೊಂಚ ಉದ್ಯಾಪನ ವಿಧಾನ ಉಂಡು ಆ ವಿಧಾನ ಪ್ರಕಾರ ಈ ದೇವನ ಪೂಜೆನ ಮನುಷ್ಯ ಕಲಿಯುಗಟ್ಟೆ ಏರಾಣ ಮಿನ ಮಲ್ತೆ ಅಂದಾಂಡ ಜನ್ಮ ಜನ್ಮಾಂತರ ಮಂತ್ರ ಇಂಚನೆ ಪಾಪ ಕರ್ಮల ಮಾತ ಇತ್ತನಲ್ಲ ಆ ಮಾತ ಪರಿಹಾರದ ఆయన ಇಷ್ಟಾರ ಸಿದ್ಧಾವಣ ಪೂಜೆ ಬೇತೆ ಇಜ್ಜಿಂದು ಆ ದೇವರ ವಚನ ಕೊರನ ಪ್ರಕಾರ ದೇವರ ಪಂಡಿರ ಅಂಚಿದ ಮಗ ದೇವರ ಪಂತಿನ ಎರಡ ನಾರದರ ಅಂಚಾದ ಜನಕುಲ ಮಾತ ಕಷ್ಟ ಪರಿಹಾರ ಬೋಡುಂದಂಡ ಎನ್ನ ಪೂಜೆನ ಮನ್ಪುಲ ಅಂಚಾದ ಮಗ ಈ ನಾರದರೆ ಪಂಡಿ ಬೆಟ್ಟಿ ದಾನ ದೇವರಿಗೆ ಒಂಚೂರು ಮನಸ್ಸು ಸಮಾಧಾನ ಕಮ್ಮಿ ಮಗ ಯಾನ ಪಂತೆ ಜನಕುಲ ಮಾತ ಕಷ್ಟ ಪರಿಹಾರ ಓಡುಂದಂಡ ಎನ್ನ ಪೂಜೆನ ಬೋದು ಮಲ್ಪೋಡು ಅಂತ ಮಗ ನನದಾನೆಲ್ಬೆ ನಾರದೆ ಯಾನ ಪಣ್ಣ ಪ್ರಕಾರ ಪೋದು ಈ ವಿಷಯನ ಜನಕುಲಿಗೆ ಭೂಲೋಕಕ್ಕೆ ಪ್ರಕಟಪಡಿಸವನ ಉದ್ದೇಶದ ಮನಸ್ಸಿನ ಮಾತ್ರ ಸಂಶಯ ಮಾಡುದು ಯಾನೇ ಬೋದು ಭೂಲೋಕ ಜನಕುಲೋಡ ಈ ವಿಷಯ ಯಾನ ಪಂಡದು ಬರ್ಪ ಬಂದು ದಾನವಂತ ಪುಣ್ಯಕ್ಷೇತ್ರ ಮಾಂಜಿನ ಕಾಶೀನಗರಗೆ ಎಷ್ಟು ಗಂಟೆ ಮಾಡಿ ಹೊರಡು ಹಾಂ ಅತ್ತತ್ತಿ. ಪೂಜೆ ಮನ್ಪುಣಿ ಕತೆ ಮನ್ಪುಣಿ ಈತ್ ಪನ್ ಪಂಡರ್ನ ಪನಂದು ಹೋಗ್ಬೇಕು. ಹಾಂ ಸರಿ ಪಂಡರ್ 1 ಗಂಟೆನ ಕಟ್ಟೋಣ. ಆ ಪುಣ್ಯಕ್ಷೇತ್ರ ಮಂಜನ ಕಾಶಿ ನಗರ ದಾನ ಮಂತಿರುನಗ ಈ ಮಹಾವಿಷ್ಣುದೇರು ಯಾನೆ ಎನ್ನ ಪೂಜೆ ಯಾನೇ ಪೋದು ಎರಡನ್ನ ಪಂಪ ಬಂದು ವೇಷದ ಪದ ಒಂಜಿ ಬ್ರಾಹ್ಮಣರ ಬತ್ತದು ಕಷ್ಟಪಾಡು ಒಂಜಿ ಬ್ರಾಹ್ಮಣ ದಾನ ದಾನ ಪಂಚಾಂಗವನ್ನು ಬತ್ತದು ಕಣ್ಣ ನೀರು ಪಾಡಂದು ಅನಾದಿಗೆ ಮಾತ ಅಂಚಿಂಚಿ ಮಾತ ಪೋಂದು ಇಪ್ಪನಗ ದಾನ ಪೋಂದು ನನಗ ಕಣ್ಣ ನೀರು ಪಾಡಿರು ದಾಲ ಸಂಪಾದನೆ ಮೇರೆ ಕಣ್ಣ ಕಣ್ಣ ನೀರು ಪಾಡಿ ಅಂತೋದು ಒಂಜಿ ಬ್ರಾಹ್ಮಣ ಹಿಡ್ದಲ ಒಂಜಿ ಪರಬ ಬ್ರಾಹ್ಮಣ ವೇಷ ಮಾತಕ್ಕೆ ಆ ಮಹಾವಿಷ್ಣುದೇರು ಬೇಡ ಬತ್ತು ಪ್ರಶ್ನೆ ಮಾಡುವವರಿಗೆ ಈರೊಂಜಿ ಜಾತಿ ಬ್ರಾಹ್ಮಣ ಅಂಚೆ ಇಪ್ಪನಗ ದಾಯ ನಮಗ ದಾದಾಣ ಏರೋಣಂಜಿ ಕಣ್ಣ ನೀರು ಪಾಡಂದು ಒತ್ತೆ ನಕಲ ಕಣ್ಣ ನೀರು ಒರೆಸಿನಂಚೆ ನೆಡ್ಡ ಸುಲಾಭದ ಸಾಧಿ ನೀರು ಪಾಡಂತಂದೆ ಇದೇ ಈ ನಮ್ಮನ ಕಣ್ಣನ ಮತ್ತೊಂದಿಲ್ಲರು ಈತ ಒಂದು ಹಿರಿಯ ಮತ್ತು ಪೂಜೆ ಗೊತ್ತುನು ವೇದ ಮಾತ್ರ ಕಲ್ತಂಚೆ ನಮಗೆ ಈತ ಮಾತ್ರ ಇರೋ ಮಂತ್ರ ವಿದ್ಯೆ ಪೂರ ಕಲ್ತನದಕ್ಕೆ ಇದಕ್ಕೆ ದಾನ ಈ ನಮ್ಮ ಕಷ್ಟ ಬೈದೀನಿ ಅಂತ ಬಂದಾಗ ಕಷ್ಟ ಬಂದ್ಪಣ ಮನುಷ್ಯಗೆ ಯಾಪ ಗ್ರಹಚಾರ ಚಾರಗ್ರಹ ಯಾಪ ಯಾವ ರೀತಿ ಬರ್ಪಣ ರಸ ಅಂಚೆ ಮಗ ಮಾತೆಲ್ಲ ಬಂದ್ಬಿಡಿ ಕಷ್ಟ ಬೈದಿನಿ ಅಂತಂದ್ರೆ ಈಗ ದಾದಾಣ ಸುಲಾಭ ಸಾಧಿ ಎಲ್ಲ ಹಿಂಗೆ ಪನ್ಪಣ ಅಂಚೆ ಮಗ ಈಲ ಒಂಜಿ ಜಾತಿ ಬ್ರಾಹ್ಮಣರು ಅಂಚೆ ಮಗ ದಾದಾಣ ಇರಗೆ ಸುಲಾಭ ಸಾಧಿ ಗೊತ್ತಿತ್ತು ಬಲ್ಲೆ ಎನ್ನ ಕಷ್ಟ ಪರಿಹಾರ ಅಂಚೆ ಮಗ ಈ ಬ್ರಾಹ್ಮಣ ಬಂದು ಬಹಳ ಸಂತೋಷ ಮಗ ಒಂದು ಸತ್ಯನಾರಾಯಣ ವೃತ್ತ ಅಂದು ಕಲಿಗಳು ಬಹಳ ವಿಶೇಷ ಪೂಜೆ ಅಂತ ಇದ್ದೀವಿ ಅಜಿತ್ರ ಪೂಜೆ ನೀರು ಮನ್ಪಲೆ ಇದನ್ನ ಕಷ್ಟನ ದೇವರ ಪರಿಹಾರವನ್ನು ಬೇರೆ ಅಂತ ಇದ್ದೀವಿ ಬೇರೆ ಭಟ್ರು ಬೇರೆ ಗೊತ್ತು ಈ ರೀತಿಯ ಮಾತ ಪೂಜೆ ಉಂಡು ಅಂತ ಇದ್ದೀವಿ ಆ ಪೂಜೆದ ವಿಧಿವಿಧಾನ ಮಾತು ಇಂಚಾದ ಬಂಡು ಆ ಬ್ರಾಹ್ಮಣ ಬಂಡೆಟ್ಟಿಗೆ ಬೇರೆ ಸಂತೋಷ ಉಂಡು ಮನದ ಜಾಲ ಸೇರಿ ತನ್ನ ನಿತ್ಯ ಅನುಷ್ಠಾನ ಪೂರ ಮಲ್ತೊಂದು ಪಂಚಾಂಗ ಮಾತ ಪತಂದು ಬೇರೆ ದಾಲ ಕಾಣಿಕೆ ತಿಕ್ಕು ಜಿನಿ ತಿಕ್ಕನ ಕಾಣಿಕೆ ಖಂಡಿತವಾಗಲಿ ಆನ ದೇವರನ್ನ ಪೂಜೆ ಮಲ್ಪ ಬಂದು ಮನಸ್ಸಿನ ಮಾತ್ರ ಸಂಕಲ್ಪ ಅಂತಂದು ಪಂಚಾಂಗ ಮಾತ ಪತಂದು ವನಗ ದಾದನ ಕೈ ಕೊಂಚೂರು ಎಣ್ಣೆದು ಕೈ ಜಾಸ್ತಿ ಒಂಚೂರು ದುಡ್ಡು ತಿಕ್ಕನ್ನು ಆ ತಿಕ್ಕನ ದುಡ್ಡು ದಾನ ಅಂತ ಸಂಕಲ್ಪ ಹೊಂದಿದೆ ನಮಗ ಕಷ್ಟ ಪರಿಹಾರ ಕೊಡೋದು ಒಂಜಿ ದೇವನ ಪೂಜೆ ಕೋಡಂಜಿ ಬ್ರಾಹ್ಮಣ ಅಂತ ಹೇಳ್ತೇವೆ ನಮಗ ಕಷ್ಟ ಪರಿಹಾರ ದಾಯ ನಮಗ ಹೆಂಗೆ ಮಸ್ತ್ ಸಮಸ್ಯೆ ಉಂಟು ತಿಕ್ಕನ ದುಡ್ಡು ಎನ್ನ ಸಮಸ್ಯೆ ಅದನ್ನು ಪರಿಹಾರ ಮಂತ್ರ ದಾಯ ನಮಗ ಸುರುಟು ಪೂಜೆ ಮಲ್ಪುಗ ಪೂಜೆ ಮಂತ್ರ ಬಕ್ಕ ಬಾಕಿದ ಬೇಲೆ ಮಲ್ಪುಗ ಬಂದು ಆ ತಿಕ್ಕನ ದುಡ್ಡು ಎಲ್ಲೆ ಮಟ್ಟದ ಆ ದೇವನ ಮಾತ ಪೂಜೆ ಮಂತಿರ ಆ ಪೂಜೆದ ಪ್ರಭಾವದಾರ ಆರ ಮಾತ ಕಷ್ಟದಾನ ಪರಿಹಾರ ನಮಗ ಆ ಪೂಜೆನ ಮಾತ ಪ್ರಾರಂಭ ಆಗ್ತದಂಡ ದೇವರ ಮಾತ ಎತ್ತಾರಂದಾಂಡ ಖಂಡಿತವಾದ 47 ದೇವನ ಪೂಜೆನ ಮಾತ ಮಲ್ಪೋಲಿ ಉದ್ದೇಶದಾರ ಪ್ರತಿ ತಿಂಗಳ ಪುಣ್ಯಮದಾನಿ ಆ ದೇವನ ಪೂಜೆ ಮಾತಾರ ಮಲ್ತೊಂದು ಇಪ್ಪನಗ ಇನ್ನು ಬರೀ ವಾರಣಾತಿ ಪೂಜೆ ಮಲ್ತೊಂದು ಇಪ್ಪನಗ ಬಹಳ ದೂರದ ದಾನ ಒಂಜಿ ಕಣಕದ ವ್ಯಾಪಾರಿ ಇದೆ ನಮಗ ದಿನಾಲ ಬ್ಯಾರ ಕಣಕದ ಬ್ಯಾರ ಬುಣಂದಾಂಡ ದಾಲ ಬ್ಯಾರ ವ್ಯಾಪಾರ ಅಂತಾರೆ ಆಗುತ್ತೆ ನಗ ಕಣಕದ ವ್ಯಾಪಾರ ದಿನಾಲ ಕಣಕದ ಕಟ್ಟಣ ಪದಲು ಪುಣಿ ಓಲಾಣ ಮಾರದವಲ್ಲ ಅಂಗಡಿ ಅಲ್ಪ ಕುಲೋಣ್ಣಿ ಕೈಯಾನಗಿಲ್ಲ ನಮಗ ವ್ಯಾಪಾರನೇ ವ್ಯಾಪಾರ ಕಣಕ ಮಾತ್ರ ಕುಂಭಾವಣೆ ಅಂತಂದೆ ದಾಲ ಒಂಜೇ ಒಂಜಿ ರೂಪಾಯಿ ಸಂಪಾದನೆ ಲಜ್ಜೆ ವ್ಯಾಪಾರ ಲಜ್ಜೆ ಅಂತ ಇಪ್ಪನಗ ಮಾತು ಕೂತಾನೆ ದಿನಾಲ ದಾನ ಪುಣ್ಯಮ್ನ ಇಲ್ಲಡೆ ಮಾತ ಪೋನ ಪನ್ಪೇರಿ ಬೆನಿಯರ ಹೋಗ್ತಾರೆ ಬೆನಿಯರ ಹೋದ ಬಣ್ಣಗ ದಾದಾನ ಬಯ್ಯಾನ ಪತ್ತೊಂದು ಬರ್ಪೇರು ನಮಗೆ ದಿನಾಲ ಪತ್ತೊಂದು ತಿಂದಂಡ ಶನಿವಾರದಾನಿ ಸಂಬಳ ದಿಕ್ಕನಾಗ ದಾದಾನ ಜೋಕಲಿಗ ತಿನ್ನಿಯರನ ಅದು ದಾದಾನ ಮಾತ ಪೋಡಿತೇನೆ ಮಾತ ಪತ್ತೊಂದು ಪಂಚಾಯತ್ ನಮಗೆ ಬೇರೆ ದಾನ ಪಣಿ ಕಣಕ ವ್ಯಾಪಾರದ ವ್ಯಾಪಾರಿ ದಾಲ ವ್ಯಾಪಾರ ತಿಂಗಳ ಗಟ್ಟಲೆ ಅಂಡದಾನ ಪುಣ್ಯ ಕೈತು ಒಂಜಿ ಒಂಜಿ ರೂಪಾಯಿ ದುಡ್ಡು ತಿಕ್ಕುಜಿ ಕಣಕ ಕುಂಭ ಒಂದು ದಾಲ ಸಂಪಾದನೆ ಇಲ್ಲಡೆ ಮಾತ ಪೋನಾಗ ಪನ್ಪೇರಿ ಬಡ ಜೋಕಲು ಮಾತ ಬೇನೆಯರು ಬರ್ತಾರೆ ದಾದಾನ ಪತ್ತೊಂದು ಬೈದಾರ ಇಜ್ಜಪ್ಪ ದಾಲ ಸಂಪಾದನೆ ಇದ್ದಿಂದಾಣ ಯಾನ್ ದಾದಪ್ಪ ಪತ್ತೊಂದು ಬರ್ಪುಣಿ ಬಣ್ಣಗ ಎನ್ನ ಕಣ್ಣ ನೀರು ಇಲ್ಲಲ್ಲ ಮಾತ ಪೊಡಿತಾಗ ಬಡ ಜೋಕಲು ಮಾತ ಕಣ್ಣನ್ನು ಮಾತ ತಿನ್ನೋದಾನ ಬಹಳ ಮನಸ್ಸು ಮಾತ ಬೇನೆ ಅಣ್ಣದ ನಮಗ ಇಲ್ಲಡೆ ಮಾತ ಪೋಣ ಅಕುಲ್ ಒನ್ ಪೇರು ದಾದಾನ ಕೊನ ಇದ್ದಾರೆ ಬಡವ ಪುಣ್ಣು ಬಾಜಲ ಪುಣ್ಣು ಇಲ್ಲ ಜೋಕುಲ್ ಮಾತ ಬುಲಿಪರ್ ನಂಗೆ ಬೇಜಾರ ನಂಗೆ ಕೇತಿನ ರಜಿ ಆ ಜೋಕುಲ್ ಮಾತ ಕಣ್ಣನಿರ ಮಾತ ಪಾಡಿನ ತೂನಗ ಎಂಕಲ ಬೇಜಾರ ಇಪ್ಪನಗ ಯಾನ್ ಇಲ್ಲಡೆ ಬೋಡಂದಾಣ ಅಕಲ ಕಣ್ಣನಿರ ತೂನ ಎಂಕ್ ಬೇಜಾರ ಇಪ್ಪನ ಯಾನ್ ಇಲ್ಲಡನೆ ಹೋಗುದು ಬಂದು ಅನಾತಿ ಬುಲ್ತೊಂದು ಓಲಾ ದೂರಡ ಕತ್ತಲಾಂಡು ಬಯ್ಯಾಂಡು ಕತ್ತಲಾಂಡು ಪೊರ್ತು ಏತುಕೊಂಡು ಆಗುತ್ತುಜಿ ಬಡ ಪುಣ್ಣು ಬಾಜಲ ಪುಣ್ಣು ಇಲ್ಲಡೆ ಹೋಗೋಣ ಮಾಡ್ಚಿ ಇಲ್ಲಡೆ ಬೋಡಂದಾಣ ಜೋಕುಲ್ ಮಾತ ಬುಲಿಪ ಬಡಿದ ಜೋಕುಲ್ ಮಾತ ಬುಲಿಪೇರು ದಾದಾನ ಕೊನೆ ದರಗೆ ಏನು ರಜೆ ಇಪ್ಪನಗ ಆ ಜೋಕುಲ್ ಮಾತ ಹೊರ ಇಲ್ಲ ಜೋಕುಲ್ ಕೇಣಾನೆ ಬೋಡಿ ನಮಗ ಬಾಕಿ ತಕಲಾಂಡ ಶನಿವಾರ ದಾನಿ ದಾದಾನ ತಿಂಗರ ವತಂದ ಸಂಬಳ ದಿಕ್ಕೊಂಡು ಬೇರೆ ದಾಲತ್ತು ದಾಲ ಶನಿವಾರದಾನೆ ಕಣಕ್ಕೆ ವತಂದ ಬಗ್ಗೆ ದಾಲ ಬೆಳೆದು ಕೊರಿಯರ್ ದಾಲ ಜಂಚ ಮನಗ ಜೋಕುಲ್ ಮಾತ ಬೇರೆ ಆಮೇಲೆ ಅಪ್ಪಜಲ ದಕ್ಕಲ ಮಾತ ಶನಿವಾರದಾನೆ ಮನ ತಿನಿಯರ ಮಾತ ಕೊನೊಂದು ವಾರ ಬೇರೆ ಈರ್ಲ ಶನಿವಾರ ಈರ್ ದಾಲ ಕೊನೊಂದು ವಾರ ಪೂಜೆ ತಿನಿಯರ ದಾಲ ಜತ ಇರೆಗ್ಲ ದಾಲಜಿ ಎಂಕ್ಲೆಲ ದಾಲಜಿ ಎಂಕ್ಲು ಏದೋ ದನ ಬುಡಿತ ಮಾತ ತಿನಂದೆ ಅಕಲ ಮಾತ ಪಾತೆರ ಮಾತ ಕೆಣ್ಣ ಮೇ ಕಣ್ಣ ನೀರು ಬರ್ಕೊಂಡು ಮನಗ ಯಾನ್ ಇಲ್ಲಡೆ ಹೋಗುಜಿ ಅನಾದಿ ಕುಲೊಂದಿ ಬಂದು ಅನಾದಿ ಮನಸ್ಸು ಬೇಜಾರು ಕಾತಡ ಬುಲ್ತೊಂದು ಒಂದು ಗುಡ್ಡದ ನಡು ಕುಲೊಂದಿ ಪನಗ ಬಹಳ ದೂರಡ ಮಾತ ಗಂಟದ ಕೊಂಬದ ಮಾತ ಶಬ್ದಗೇರು ಅಂತ ಹೇಳಿದ ಮಲ್ಲ ಜಪ ಒಂದು ವಿಶೇಷ ಬಂದು ಮనీ ಪಂದ ಕುಲೋನೆ ಬೊಕ್ಕಲದಾನೆ ಪುಣು ಬಡ ಪುಣು ಬಾಜಲ ಪುಣು ದಾದವನ್ ಪುಣೆಪ್ಪ ಏರುಡಕ್ಕೇನು ನೀ ಕೈಟ್ ಒಂಜಿ ರೂಪಾಯಿ ಸಂಪಾದನೆ ಅಜ್ಜಿ ದುಡ್ಡಿಜಿ ದುಡ್ಡಿಜಿ ನನಗೆ ಎಲ್ಲ ಅಂಗಡಿ ಸಮೇತ ಸಾಮಾನು ಕೊರ್ ಪೂಜೆರು ಧರ್ಮ ಕೊರ್ ಪೂಜೆರು ಅಂತ ಹೇಳಿದ ದಾದನ ಅನಾತಿ ಮತ್ತು ಕಣ್ಣ ನೀರು ಕುಲೊಂದಿ ಪನಗ ಬಹಳ ಆಲೋಚನೆ ದೂರಡ ಗಂಟೆದ ಕುಮ್ಮದ ಶಬ್ದಗಳು ಅಂತ ಹೇಳಿದ ದಾದನ ಒಂದು ಕಾರ್ಯಕ್ರಮ ಆದಿಪ್ಪೆರವು ದಾಲಜಿಂದಂಡ ಬೊಟ್ಟುನಾಕುಲ್ಲ ಅದನ್ನ ಉರಿಪಣಾಕು ರಡ್ಡು ಜನ ಇಪ್ಪಿರ ಅಂಚಿದ ಅಕ್ಲ ದಾದಾಂಡ ಕೇಂದ್ರದ ಯಾನ ಬಾಜಲಿಗ ಅದು ಬಾಜಲ ಪರಿಹಾರ ಅದು ದಾದಾಂಡ ತಿನ್ನಿಯರ್ನ ಆಗ್ಬೋದು ಆ ಜನ ಕೇಂದ್ರದ ತಿನ್ಪ ಬಂದು ಆ ಸ್ಥಳಕ್ಕೆ ಹೋಗ್ಪೇರು ಬಹಳ ದಾನ ಪೇರು ಆ ಸ್ಥಳಕ್ಕೆ ಮಾತ ಪೋನಾಗ ಬಹಳ ಭಕ್ತಿ ಶ್ರದ್ಧೆ ಆ ಬ್ರಾಹ್ಮಣರ ದಾನ ಅಂತೇಳಿ ಪ್ರತಿ ತಿಂಗಳ ದೇವನ ಮಾತ ಪೂಜೆ ಮಲ್ತೊಂದು ಇಕ್ಕಲೇ ಆ ಪುಣ್ಯಮದಾನಿ ಆ ಸತ್ಯನಾರಾಯಣ ದೇವನ ಪೂಜೆ ಮಾತ ಮಲ್ತೊಂದು ಇಪ್ಪನಾಗ ಈ ಕಣಕದ ವ್ಯಾಪಾರದೇ ದೂರ ಕುಲನುವೆ ಆ ಪೂಜೆನ ಮಾತ ಕಣ್ಣಾರದು ಪೇ ಕಥೆನ ಕೇನುವೆ ಕಷ್ಟ ಪರಿಹಾರ ಪುನಃ ಪೂಜೆಗೆ ಅಂತ ಪನಗ ಎಂಕಲ ಕಷ್ಟ ಬೈತಿಂದು ದೇವರ ಎನ್ನ ಕಷ್ಟ ವಾರೀತಿ ಬಂದು ಹೆಂಗೆ ಬಾಯಿ ಬಿಡ್ತು ಪರಿಹಾರ ಸಾಧ್ಯ ಅಸಾಧ್ಯ ಅಂತ ಪನಗ ಎನ್ನ ಕಣ್ಣಡಿನ ಮಾತ ಒರೆಸಲಿ ಎನ್ನ ಕಷ್ಟನ ಮಾತ ಪರಿಹಾರ ಅನ್ಪ್ಲೆ ಎಂಕಲ ದೇವರು ಎತ್ತಾರ ನಾನು ಖಂಡಿತವಾದ ಆನಿ ದೇವನ ಪೂಜೆನ ಮಲ್ಪ ಬನ್ಪೆ ಆ ಪ್ರಸಾದಿಗೆ ತನ್ನುವೆ ಪ್ರಸಾದಿಗೆ ತಂದು ತನ್ನ ಮನದಾನ ಪೇ ವ್ಯಾಪಾರಗಂದು ಓಪೆ ಕುಂಭಗಣಕ್ಕೆ ಏತೋ ಸಮಯ ವ್ಯಾಪಾರನೇ ಕನಕ ಇಲ್ಲಾಡೆ ಕೊನಪುಣಿ ಅಂಗಡಿ ಓಪುಣಿ ಅಂಗಡಿ ಇಲ್ಲಾಡೆ ಕೊನಪುಣಿ ಅಂತಂದರೆ ವ್ಯಾಪಾರನೇ ಅಂಚದೆ ಪನಗ ಮನದಾನ ದಾನ ಮಾತು ಕುಂಭಗಣಕಲು ಮಾತು ವ್ಯಾಪಾರ ಅದು ಸೇಲಾದು ಪೋಣ ಅಂಚದೆ ಪನಗ ಆ ತಿಕ್ಕನಂಚಿನ ದುಡ್ಡು ದಾನ ಮಲ್ತಿ ఆయన మనసులో ದುಂಬೆ ಸಂಕಲ್ಪ ಇತ್ತು ಎಂಗ ದಾದನ ಕೈಗೆ ದುಡ್ಡು ತಿಕ್ಕಣದಾನ ಸುರೂಟಿಯಾನ ದೇವನ ಪೂಜಾ ಅನ್ಪೋಣಿ ಎಡದ ಪಕ್ಕ ಬಾಕದೇನ ಬೇಲೆ ಅನ್ಪೋಣಿ ಒಂದು ಸಂಕಲ್ಪ ಅಂತರ ಪ್ರಕಾರ ಆ ತಿಕ್ಕನಂಚಿನ ದುಡ್ಡು ದಾನಮಂತಿ ಬ್ರಾಹ್ಮಣರ ಮನದಾನಿ ಪತ್ತೊಂದು ಬರ್ಪೆ ದೇವರೇ ಈ ಕೋಡೊಂದು ಕೈ ಮುಗಿದಂಗೆ ಪ್ರಸಾದ ಕೊಡ್ತಾರೆ ದಾದನ ಈತನಡ ಪುಟ್ಟಿ ಬಗ್ಗೆ 1 ರೂಪಾಯಿ 2 ರೂಪಾಯಿ ಕೈ ತೂವಂದನೆ ಅಂಚದಿ ಪನಗ ಏನೇದನ ಅಂತಾರೆ ಅಂತ ದಾದನ ದೇವನ ಅನುಗ್ರಹದಾರ ಕೈಕೊಂಚೂರು ದುಡ್ಡು ತಿಕ್ಕಣ ಅಂಚದಿ ಪನಗ ಏನ ದುಡ್ಡು ಕೊನ ಇದೆ ಪೂಜೆ ಮಾದ ಬನ್ನಾಗ ದಾದ ಪತ್ತೊಂದು ಬರಡು ಬಣ್ಣ ಇಂಕ ವಿಷಯನೇ ಗೊತ್ತುಜಿ ಅಂಚದಿ ಪನಗ ಕದೋಲಿದ ಪರಂದು ಬಂಗಾರದ ಕಲರ್ದ ಕೊನ ಇದೆ ಐಲ್ನ ಕೊರಿದೆ ಕೈಟೊಂಚೂರು ದುಡ್ಡುಂಡು ಐಲ ನೀಡ ಕೊರೊಂದಿಲ್ಲ ಎಲ್ಲೇ ಮಟ್ಟ ಮಲ್ಲೆ ಜಂಗೊಂಜಿ ದೇವನ ಪೂಜೆ ಮಂತು ಕೊರಲಿ ಬಣ್ಣ ಉದ್ದೇಶದಾರ ಆ ದೇವನ ಮಾತ ಪೂಜೆ ಮಂತೀರಿ ಆ ಮಾತ ಪೂಜೆದ ಪ್ರಭಾವದಾರ ಆನ ಕಷ್ಟಲ್ದಾನೆ ಅಂಡು ದಿನ ದಿನ ಮಾತು ಪರಿಹಾರ ಅದು ಆ ದಾನ ಕಣಕದ ಸಾಹುಕಾರ್ಯವನ್ನು ಪುದರ್ ಆ ದೇವನ ಪ್ರಸಾದ ಪುನಗ ಆರೆ ಮಾತು ದಾನ ಅಂತೀರಿ ದೇವರು ಸುರುಟು ಬ್ರಾಹ್ಮಣರ ಬತ್ತು ಪಂಡೇರಿ ಕಷ್ಟ ಪರಿಹಾರ ಪುಂಡಿಗೆ ಬ್ರಾಹ್ಮಣರ ಮಂತಿರಿ ಐದು ಆಕೇರಿ ಪಾಪದೇ ಕಣಕದ ವ್ಯಾಪಾರದೇ ಆಲ ದೇವನ ಪೂಜೆ ಮಂತ ಈ ಪೂಜೆನ ಮಾತ ಮನ್ಪೇರೆ ಏರಗಲ ಭೇದ ಭಾವ ಇಜ್ಜಿ ಭಟ್ರೇ ಮನ್ಪೊಡು ಒಂದು ಪಾಪದೇ ಮನ್ಪೊಡು ಶೆಟ್ಟನಕಲೇ ಮನ್ಪೊಡು ಗುತ್ತುದಕಲೇ ಮನ್ಪಜ್ಜಿ ಏರೇರೆ ಮಾತ ದೇವರ ಅನುಕೂಲ ಕೊರ್ಪೇರ ಖಂಡಿತವಾದ ಮಾತ್ರೆಗಳ ಮನ್ಪುನ ಉದ್ದೇಶ ಆ ದೇವನ ಪೂಜೆನ ಬಟ್ಟಲ ಮಂತೀರಿ ಪಾಪದೇವನ ಅಂಚತಿ ಪುನಗ ಇದು ಮಾತ ಮಂತ್ರ ದಾನ ಮಾತ ಒಂದೊಂದು ರೀತಿಲಿ ಅದ ಪೂಜೆದ ಮಹತ್ವ ಅನ್ನೋಣಗ ಸತ್ಯ ಸತ್ಯನು ದುಂಬುದಿದ್ದು ದೇವನ ಪೂಜಾ ಪಡ ಸುಳ್ಳು ಬಣ್ಣದ ದೇವನ ಪೂಜಾ ಮನ್ಪರವಲ್ಲ ಪುನಗ ಉರಿದಾನ ಮಂತೆ ಸತ್ಯ ಅಂದ ಬಣ್ಣದು ಪೂಜಾ ಮಲ್ಪ ಅಂದ ಮನ್ಪೆ ಅಕಿರದಾನಲ್ಪೆ ಪೂಜಾ ಮಾತ ಮಲ್ಪರ ಪಂಚ ಮಲ್ಪಂದನಲ್ಪೆ ಅನಾದಿ ದುಂಬು ಪಂಚಾಯತ್ ಪುನಗ ಆಯಗ ಮಾತ ದೇವರು ಆ ರೀತಿ ಮಾತ ಕಷ್ಟನ ಮಾತ ಕೊಡ್ತೀರ ನನಗ ಒಂದು ರಾಜಧಾನವಂತೆ ತನ್ನ ಆಸ್ಥಾನ ನಡುವನಲ್ಪೆ ರಾಜ ರಾಣಿ ಪ್ರಜೆ ಪರಿವಾರ ಸೈದಾದು ಬಹಾಡ ಪುರುಡ ಮಾತ ರಾಜ್ಯಭಾರ ಮಂತೊಂದು ಪುನಗ ಆಯರ ಬಣ್ಣ ಬೇರೆ ಆಯುಧಾನ ಮದ್ಬ್ಯಾಂಡ್ ಮಸ್ತು ಸಮಯ ವಂಶಾಭಿವೃದ್ಧಿ ಅವನ ಪ್ರಸಾದ ಜೋಗುಲಾದೇವನ ಉದ್ದೇಶಾರ ಮಾತೆಲ್ಲವನ್ನು ಬೇರೆ ಆಸ್ಥಾನ ಮಾತವನ್ನು ಬೇರೆ ಒಂದು ವಿಶೇಷವಾದ ಸತ್ಯನಾರಾಯಣ ಪೂಜೆ ಉಂಡು ಐನಿಗಳು ದಂಪತಿಕ್ತವಾದ ಕುಲದ ದೇವರ ಒಂದು ಪೂಜೆ ಮನ್ಪಲೆ ಖಂಡಿತವಾದ ನೇಗಲೆ ವಂಶಾಭಿವೃದ್ಧಿ ಅವನ ಪ್ರಸಾದ ದೇವನ ಪೂಜೆದಾರ ತಿಕ್ಕೊಂಡು ಉದ್ದೇಶದಾರ ಮೇದಾನವಂತೆ ರಾಣಿ ಪ್ರಜೆ ಪರಿವಾರ ಸಹಿತವಾದ ಬಹಳ ಗೌಜರು ಆ ಸಮುದ್ರದ ಬೈಟ್ ದಾನವಂತೆ ಒಂದು ದೇವನ ಪೂಜೆನು ಬಹಳ ಪುರುಡ ಮಾತ ಮಲ್ತೊಂದು ಪನಗ ಒಂಜಿ ದೇಶರ್ದು ಒಂಜಿ ದೇಶಕ್ಕೆ ಪರದೇಶಕ್ಕೆ ವ್ಯಾಪಾರ ಪಂಜನ ವ್ಯಾಪಾರಿ ವೈಶ್ಯ ದಾನವನ್ಪೆ ಯಾಪಲ ಆಮೇಟಿ ಅಂಚಿಂಚಿ ಮಾತ ಪೋನಗ ದಾದ ವಿಶೇಷ ಅಂತೋಜಿ ಇನ್ನು ದಾನವಂತೆ ರಾಜ ಅಲ್ಪ ಮಾತು ಸೇರಿದ ದಾದನ ಒಂಜಿ ಪೂಜೆ ಮಂತೊಂದು ಜಾತಿ ಪನಗ ದಾಯಪ್ಪ ಪೂಜೆ ಮಂತೊಂದು ಬೋಲ ಇತ್ತನ ಸಂಪತ್ತಿ ಡಬಲ ಅವಡೊಂದು ಪೂಜೆ ಮನ್ಪನ ಆತು ಬಾಪಿದ ಪಾಕಿದಾನ ಮಾತು ಸಂಪತ್ತಲು ಮಾತ ಭಸ್ಮ ಅವಡೊಂದು ಪೂಜೆ ಅನ್ಪನ ದಾದಾಂದು ಗೊತ್ತು ಪನಗ ಯಾನು ವ್ಯಾಪಾರದ ಎಂಚಾದಿ ಪುನಃ ಜನಕಲು ಮಾತ್ರ ಸೇರಿ ಸೇರಿನಲ್ಪ ಹೆಂಗೆ ವ್ಯಾಪಾರ ಆಪುಂಡು ವನ್ಪೆ ಆ ಸ್ಥಳನ ಮಾತ್ರ ನಡೆದು ಒಪ್ಪಿ ಅಲ್ಪ ಮಾತ್ರ ಹೋದು ರಾಜರ ಪ್ರಶ್ನೆ ಮಾಡುಗೆ ರಾಜ ದಾದನಾಂಜಿ ವಿಶೇಷ ಪೂಜೆ ಮಲ್ತೊಂದಿಲ್ಲ ದಾದ ಪೂಜೆ ಮಲ್ತೊಂದಿಲ್ಲ ವೈಕು ಮಲ್ತೊಂದಿಲ್ಲ ಅಂತ ಬಣ್ಣಗ ಬೇವನ್ ಪೆಗೆ ಇಂಕ ಮದ್ವೆ ಆತನು ಮತ್ತು ಸಮಯ ಅಂಡು ಅಣ್ಣ ಜೋಕುಲ ಅವಡ ಉದ್ದೇಶದಾರ ಒಂಜಿ ದೇವನ ಮಾತ ಪೂಜೆನ ಮಲ್ತೊಂದಿಲ್ಲ ಅಂಚಾದಿ ಪುನಗ ಈದ ಎಂಡೆ ಪ್ರಶ್ನೆ ಮಾಡಿಯಾ ಅಪ್ಪ ನಾವು ವ್ಯಾಪಾರಿ ಇಲ್ಲ ಅನ್ಬೇಕೆ ಇಂಕ್ಲ ಈ ಪಲ್ನಕನೆ ಮದ್ವೆ ಆತನು ಮಸ್ತ್ ಸಮಯ ಅಂಚಾದಿ ಪುನಃ ವಂಶಾಭಿವೃದ್ಧಿ ಆಪಣ ಪ್ರಸಾದ ಇಂಕ ನಲ್ಲ ದೇವರ ಅನುಗ್ರಹ ಅಂತ ಅಂಚಾದಿ ಪುನಗ ಎಂಚಲ ಒಂಜಿ ಪೂಜೆ ಮಂತೊಂದಿಲ್ಲ ಕೈ ಮುಗಿದಂಗೆ ಒಂಜಿ ಪ್ರಸಾದ ಕೊಲ್ಲ ಎಂಕ್ಲ ದೇವರ ವಂಶಾಭಿವೃದ್ಧಿ ಆಪಣ ಪ್ರಸಾದ ಮೀನು ಕೊರಿಯಂದಾಂಡ ಖಂಡಿತವಾದಲೇ ಆನೆ ದೇವನ ಪೂಜೆನ ಮಲ್ಪ ವನ್ಪೆ ಅಲ್ಪ ಪ್ರಸಾದನ ಪತಂದು ತನ್ನ ಇಲ್ಲಡೆ ಬಂತ ಹೋದು ಯಜಮಾನಿ ಬನ್ಪೆಗೆ ಯಾಪಲ ಪತಂದವನ ಬನ್ಪದ ಬಂಗಾರು ವಜ್ರ ವೈಡೂರ ಮಾತು ತೂದು ದಿನಾಲು ಬಡಿದು ಬೋತು ಅಂಚಾದಿ ಪುನಃ ಇನಿದಾನ ಮಲ್ತ ಒಂಜಿ ರಾಜ ಪೂಜೆ ಮನಪೋಣ ಅಲ್ಪ ಒಂಜಿ ಪ್ರಸಾದ ಕೊನ ಇದೆ ಈ ಪ್ರಸಾದ ನಮ್ಮ ಸ್ವೀಕಾರ ಮಲ್ತಂದಾಂಡ ನಂಗೆ ವಂಶಾಭಿವೃದ್ಧಿ ಆಪಣ ಪ್ರಸಾದನ ದೇವರು ಕೊರ್ಪರಿಗೆ ಸಂತೋಷ ಮಲ್ಲಜಾಪ ಪ್ರಸಾದ ಕೊರಲೆ ಬಂದ್ಬೇರೆ ಆ ಪ್ರಸಾದನ ಸಂತೋಷದ ಸ್ವೀಕಾರ ಮಂತ ಪ್ರಭಾವದಾರ ಗರ್ಭಿಣಿ ಸಾಭವತ್ತಸ್ಯ ಭಾರ್ಯ ತಸ್ಯ ಪ್ರಸಾದದ ಪತ್ತಿಂಗಲ್ ಬರ್ತಿ ಅನಗ ಪುಣ್ಯವಾಲಿನ ಮಾತ ಪೆದ್ದಿಯಲ್ಲಿ ಪೆದ್ದಿ ನಡೆದ ಬಗ್ಗ ಆ ಪುಣ್ಯಮದಾನೆ ಚಂದ್ರ ಗೊಂಜಿ ಯಾರು ಇತ್ತ ಪ್ರಕಾಶ ಪುನಃ ಆ ಬಾಲೆಗಳ ದಾನ ದಿನ ದಿನ ಬಾಲೆಗಳ ಮಾತ ಪ್ರಕಾಶಮಾನ ತೂದು ಮಾತರ ಸೇರಿದ ಕಲಾಜುಗುಣ ಪುದಾರ ಮಾತ್ರ ಇದು ನಾಮಕರಣ ಪೂರ ಆಯನದಕ್ಕ ಯಜಮಾನಿ ಮತ್ತು ನೆನಪನ ಪಲ್ಲಿಗೆ ಆನಂದ ಆಯನ ಪ್ರಸಾದ ಗುಣದ ಕೊಡ್ತಾರೆ ಒಂಜಿ ರಾಜ ಪೂಜೆ ಮಲ್ಪ ವಂಶಾಭಿವೃದ್ಧಿ ಆಪುಂಡಾಂಡ ದೇವನ ನಮ್ಮ ಪೂಜೆ ಮನ್ಪುಂಚ ಅದು ಈತ ನಡೆದಾನ ನಂಗೆ ಅಮಸೂತ ಕಾದ ನಂಗೆ ಮಾತ ಕರಿಂಡು ಪುಣ್ಯಾರ್ಚನೆ ಮಾತ ಶುದ್ಧ ಅಣಂಚಾದಿ ನನ್ನ ದೇವನ ಪೂಜೆ ನಮ್ಮ ಯಾಪ ಮನ್ಪುಣಿ ಬನ್ಪೆಗೆ ಕಂಡಣಿ ವಾದ ಬಾಲೆ ಮಾತು ಒಂಚೂರು ಎಲ್ಲಿ ಆತ ಬಾಲೆ ಒಂಚೂರು ಮಲ್ಲೆ ಆಡು ಬಾಲೆಗೆ ಮಾತ they ರೆಡ್ಡ ಬೊಡ್ಲಗ ವಿದ್ಯೆಗರಡು ಬುದ್ಧಿಗರಡು ಮದ್ಬದಾನೆ ರಡ್ಡು ಮೂಜಿನ ಗೌಜಿನ ಮದ್ಬ ಅಂದೀಪನ ಚಾದಿಪನಾಗ ಒಂಜಿ ದಿನ ದಾನೆ ಅಲ್ಪಗ ಪೂಜೆ ಅಂದು ಮಾತು ಇದು ಬಹಳ ಗೌಜಿನ ದೇವನ ಪೂಜೆ ಮಲ್ಪಗ ಬನ್ಪೆ ಅಲ್ಲಿಗೆ ಸಮಾಧಾನ ಮನ್ಪೆ ಪರದೇಶ ಓಪೆ ವ್ಯಾಪಾರ ಮನ್ಪೆ ಬಹಳ ವ್ಯಾಪಾರ ಪತ್ತನ ಪೂರ ವ್ಯಾಪಾರ ಮಾತ ದಾನಂಡಿ ಪೂರ ಆಹಾರ ಸುರಾಂಡಿ ಕೈ ತುಂಬ ಸಂಪಾದನೆ ಮಾತು ದುಡ್ಡು ಮಾತ ತಿಕ್ಕಿರ ಸುರಾಂಡು ಸಂತೋಷ ನಂಚಾದಿಪನಗ ಮಾತ ಸಮಯ ಮಾತ ಅನ್ನದಾನಂಡಿ ಆ ಬಾಲೆಗೆ ಮಾತ್ರ ಸರಿಯಾದ ಪ್ರಾಯ ಬನ್ನಾಗ ದಾನಲ್ಲಿ ಬೇರೆ ನನ್ನ ಮದ್ಮ ಒಂದು ಕೊರ್ಪಣಿ ಬನ್ಪೆ ಎಡ್ಡ ಆಣನ ಮಾತ ನಾಡುವಿರು ಬಹಳ ಗೋಜು ದಾನಲ್ಲಿ ಬೇ ಆ ಬಾಲೆಗೆ ಮದ್ಮ ಮಲ್ದು ಕೊರ್ಪೆ ಎಂಬೆ ದಾನ ಒಂಜಿ ಪೂಜೆ ಕೊರ್ಪೆ ಬಂತೆ ಪೂಜೆ ಜಂಚಾದಿಪ್ಪನಾಗ ಬಾಲೆನ ಮಾತ್ರ ಸರಿಯಾದ ರೀತಿ ಪ್ರಾಯ ಬನ್ನಾಗ ಎಡ್ಡ ಆಣನ ಮಾತು ಕೊಡ್ದು ಬಹಳ ಗೋಜಿನ ಮಾತು ಪೂ ಮದ್ಮ ಮಂತು ಕೋರಿ ದಯನಗ ಬೇರೆ ಮದ್ಮದ ವಿಶೇಷದಾದ ನಮಗ ಮಾತು ನಮ್ಮ ನಮ್ಮ ಓಲಾಣ ಮದ್ಮೆ ಮೀನಿ ಹೇಳಿಕೆ ಬರ್ತಂದ ಖರ್ಚು ಮಲ್ತಂದು ನಮ್ಮನೆ ಖರ್ಚು ಮಲ್ತಂದು ಬೋಡು ನಮ್ಮನೆ ಕೈಕದಾದ ಕವರ ದುಡ್ಡ ಮಾತು ಗಿಫ್ಟ್ ಮಾತು ಕೊಡ್ದು ಬೋಡು ಅಂತ ಹೇಳಿದಾಗ ಮೇನ ಮದ್ಮದ ಕ್ರಮ ಅಂಚಾತಿಗ ಏರು ಮಾತು ಮದ್ಮೆ ಬೈಜರ ಅಕ್ಲೆ ಮಾತು ಮೀನೇ ಗಿಫ್ಟ್ ಕೊರ್ಪಣಿಗೆ ಬಂಗಾರದ ಉಂಗಿಲ ಬಂಗಾರದ ಚೈನ್ ಇಂಚಿನ ಮಾತು ಉಂಡಾಗ ಇಂಚಿನ ಮಾತು ಕೈ ಹಿಡಿದು ಮಾತು ದಯನಗ ಆನ ಆರಾಮನೆ ಬೊಕ್ಕ ಸಮಂಗಲ ದಿಲೀಗ ಬೆಂದಿರಂಚಿನ ವ್ಯಾಪಾರ ಮಸ್ತ್ ದುಡ್ಡು ನಂಚಾತಿನಾಗ ಬತ್ನಾಕ್ಲೆ ಮೀನೇ ಕೊರ್ಪು ನಂಚಾತಿನಾಗ ಮಾತ ಬತ್ನಾಕ್ಲು ಮಾತಾಡ ಅಂತೇಳಿ ಪೊಗರ ಶುರು ಅಂತೀರಿ ಏತು ಮದ್ಮೆ ಬೋತ ಮಾರಿ ಎಂಕುಲೇ ಪಕ್ಕಡ 200 300 ಖರ್ಚು ಮಲ್ತು ಓಪನ್ ಎತ್ತಂದು ದಾಲ ಲಾಭ ಹೆಜ್ಜಿ ನಿನ್ನ ಮದ್ಮೆ ಬತ್ತನಾಗ ಈಗ ಎಂಕುಲೆ ದುಡ್ಡು ಕೊರೊಂದು ಅಂಚಾತಿನಾಗ ಏತು ಕೌಜಿದ ಮದ್ಮೆ ಮಾರಿ ಆ ದೇವ್ರ ನಿಕ್ಲೆ ಇಟ್ಲ ಕಮ್ಮಿ ಮಲ್ಪ ಇರೋ ಬಂದು ಮಾತೆಲ್ಲ ಪೊಗರ ಶುರು ಅಂತೀರಿ ಬಹಳ ಸಂತೋಷ ಅಂಡೆ ಮದ್ಮೆ ಮಲ್ತಿ ಬಹಳ ಗುಜ್ಜಿರಾಂಡೆ 64 ಎತ್ತಂದು ಪರದೇಶ ಓಪೆ ವ್ಯಾಪಾರ ಮಲ್ಪೆ ವ್ಯಾಪಾರ ಬರ ಮಲ್ಪರ ಸುರಾಣದಾನಂಡಿ ಮಾತ ಮಂತ್ರಾಂಚನ ವ್ಯಾಪಾರ ಬಹಳ ಮಿತ್ತು ಮಿತ್ತು ಪೋಯಿ ಅಕೇರಿ ದಾನ ಮಲ್ತಿ ನೆನಪಾಂಡೆ ನಮಗ ನಮ್ಮೊಂಜಿ ರಾಜರ ಒಂಜಿ ಬಾಡಿಗೆ ಒಂಜಿ ಇಲ್ಲೇ ಕೋಣೆಗೆ ತಂದಿನಿ ಆ ಕೋಣೆ ಹಿಡ್ದಾನಂಡಿ ನಮ್ಮ ಬೆಂದಿರಂಚಿನ ಮಾತ ಸಂಪತ್ತನ್ನು ಮಾತ್ರ ನಿಲೀಕೆ ಆತನಿ ಬಾಕಿಲ್ ವಾಟರ್ ಆಪುಜಿ ನನ್ನ ದೊರಿಯೊಂದು ಅಂಚಾತಿ ಪನಗ ಬಾಕಿದ ಓಲಾಂಡ ಬಜಕ್ರ ಲಾಂಡ ಓಲಾಂಡ ರಾಶಿ ಮರತಾಟ ರಾಶಿ ಮಲ್ದು ರಡ್ಡು ಕೊತ್ತಲಿಂಗ ಮುಚ್ಚಿನ ಎಲ್ಲ ಕಣ್ಣು ಹೋಗ್ಬುಜೇರಿ ಒಂದು ಬಂಗಾರಲು ಅಂಚೆ ಐನ ಮಾತ ಒಲುದು ಯಾರಪುಜಿ ಅನಿ ಬೀಗದಲ್ಲ ಎಬಡ್ದು ಕೊಂಜಿ ಬೀಗ ಕೊಂಜಿ ಬೀಗ ಮಾತ ಇದು ಬಹಳ ಬಂದೋಸ್ತಿನ ಮಾತ ದಿವಡ ಅಂಚಾತಿ ನಗ ವ್ಯಾಪಾರ ಮಂತ್ರ ನಿಲೀಕೆ ಆದನ ಅಂಚಾತಿ ದಾದಾನ ಪಣಿ ಒಂಜ ಅಪೆದ ಮೇಟು ರಾಜರ ಕುಡೊಂಜಿ ಕೋಣಿನ ಬಾಡಿಗೆ ಎತ್ತು ಜಿಂದಾಣ ಮಾತು ಸಂಪತ್ತಿನ ಮಾತ ಕೊನತು ಊರು ಮಾತ ಪೋತು ದೊರ್ತು ಬರ್ಪುಂಡು ದಾಯ ಏತೋ ಸಮಯ ಊರು ಮಾತ ಪೋನು ಚೇತುಪನಗ ಇಲ್ಲದಕ್ಲಾರ ಮೋನ ತೂತು ಬತ್ತಲೆಲ್ಲ ಹಾಕೊಂಡು ನಮ್ಮ ಸಂಪತ್ತಿನೆಲ್ಲ ಪೋತು ಇಲ್ಲಡೆ ದೊರ್ತು ಬತ್ತಲೆ ಹಾಕೊಂಡು ದಾದವನ್ ಪಣಿಯಿಂದ ಬಂದು ಮುಕಲಾತಿಗೆ ಪಾಚಾರದ ಮಾತು ಆಲೋಚನೆ ಮಂತಂದು ಪನಗ 61 ಬೇಗಿತ್ತ ಮಾತು ಇಂಚಲ ವ್ಯಾಪಾರ ಮಂತು ಬಸ್ ಬಚ್ಚಿದ ಬೋದು ನಂಚ ವೆಹಿಕಲ್ ವಿಶ್ರಾಂತಿ ಮಲ್ಪಗೇನಿ ಎಲ್ಲ ಕಾಂಡ ಆಲೋಚನೆ ಮಲ್ಪದ ಬಂದು ಮುಕುಲು ಕೊರ್ಲುಡ ಮತ್ತು ವಿಶ್ರಾಂತಿ ನಿದ್ರೆಗೆ ಪಿದಾಡ್ನಾಗ ಆಮೇಲೆ ದಾನ ನಮಗ ದೇವ್ರ ದಾನ ಪೇರು ದೇವರ ಒಂಚೂರು ಸಮಾಧಾನ ಕಮ್ಮಿ ಅಣ್ಣ ನಮಗ ಆ ನಿಧಾನ ಬಂತೆ ಮದ್ಮೆ ಬಾಲೆಗೆ ಬಾಲೆ ಪುಟ್ಟುಂಡು ದಾನ ಪೂಜೆ ಕೊರ್ಪೆ ಬಂತೆ ಆ ಯಜಮಾನ ಬಂತಲೆ ಬಾಲೆದ ಮದ್ಮೆ ದಾನಿ ಕೊರ್ಪೆ ಬಂದೆ ಮದ್ಮೆ ಬಹಳ ಗೌಜರಿ ಮಲ್ತೇರಿ ಮದ್ಮೆ ಆಂಡ್ ವ್ಯಾಪಾರ ಮಲ್ಪಿ ಮೇಗ ದುಡ್ಡು ಮಲ್ಪಡನೆ ತರಡೆ ತಂದು ಹೆಂಗೊಂಜಿ ಪೂಜೆ ಕೊರು ಮನಸ್ಸುದ ಮೂರೇಡ್ಲ ಜಂಚೆ ನಗ ಮೇದಾದ ಅನ್ಬಿಡು ಒಂಚೂರು ನೆನಪು ಮುಟ್ಟಾಡು ಕಷ್ಟ ಕೊರೋಣ ದಾನ ಹಾಕೊಂಡು ಏನ ನೆನಪು ಅದ ಬಡವನಗೆ ಮಾತ್ರ ನಂಗೆ ಮಾತು ಮಾತು ಆಹಾರದ ರುಚಿ ದಿಕ್ಕು ರುಚಿನ ದಾನ ಹಾಕೊಂಡು ಬಡ್ಚಿ ಮಾರೆ ಕೊನಸು ಪಾಡ್ಲ ಅವನ ಪಂಚಾಯತಿ ಪನಗ ಬೇಗ ದಾನ ಪಣಿ ಚೂರು ಕಷ್ಟ ಕೋರ್ಕ ದೇವ್ರ ಬರನಾತಿ ಆಲೋಚನೆ ಮಲ್ಪನಗ ಬೇಗ ಮಾತ ಜಾಗೆ ಕೊಡ್ತಾನ ರಾಜನ ಅರಮನೆಗೆ ಅಡ್ಡ ಕಲವೇರು ನಕಲು ಬರ್ಪೇರಿ ಪೊಗ್ಗುವೇರಿ ಕಂಡರಂದು ಬರ್ಪಿರ ಕಂಡಂದು ಬಣ್ಣ ದಾನ ಹಾಕೊಂಡು ಮಲ್ಲ ಬೀಗದ ದಿಕ್ಕು ಎಂಚಲ ಬೈದ ನನ್ನ ನನ್ನ ಬರ್ಪಣ ಧೈರ್ಯ ಜಜ್ಜಾತಿ ಪನಗ ಏತು ತೀರ್ಣ ಆತ ಪತಂದು ಬೋಕ ಬಂದು ಕಲವೇರು ನಕಲು ಆಚರಣೆ ಬೇರೆ ಕೊನೆ ದಿನ ಚೀಲಲ್ಲಿ ಆತನ ಮಲ್ಲ ಜನ ಚೀಲ ಕೊನಾರು ಇಲ್ಲಡಬೋದು ಬನ್ನಂದಾಂಡ ಮುಲ್ಪ ಬೊಲ್ಪ ಪಂಚಾಯತಿ ಪನಗ ತರಟಿ ಮಲ್ಲ ಮುಂಡಸನ ಗಿರ್ತೇರಿ ಉದ್ದ ಬುಡ್ಪಾಯರಿ ಏತು ತೀರ್ಣ ಆತ ಜಿಂಜಾಗ ಬಂದು ರಡ್ಡು ರಡ್ಡು ಜನ ರಡ್ಡು ಮಲಮಲ್ಲ ಕಟ್ಟನ್ ಮಲ್ತೇರಿ ಚಿಕನ್ ಮತ್ತು ಜಿಂಜಾರು ತರಟಿ ಒಂದು ಬಲ್ತೊಂದು ಬೈರು ಬಲ್ತೊಂದು ಬನ್ನದಾನಂಡಿ ಏರಾಗ ಒಂಜಿ ತೋಜಿದ ಬಂದ ಅಮಾವಾಸ್ಯೆ ದಾನಿ ಕತ್ತರಿಗೆ ದಾದನ ವಜ್ರನ ವೈಡೂರ್ಯನ ಹೊಳೆಯರ ಸುರನಗ ಏರಾತು ಇರಲ್ಲ ಕಲವೇರ ನಕಲು ಬಲ್ತೊಂದು ಲೇರಿ ಬಂದು ಮುಕ್ಲಿನ ಮತ್ತು ಬೆರಿ ಬತ್ತೇರಿ ಎರಡು ಜನ ತೀರ್ನಾದ ಬಲ್ತೇರಿ ಫಸ್ಟ್ ತರಡಿ ತೀತಿ ರಡ್ಡು ಮಲಮಲ ಕಟ್ಟಲ್ಲ ಬೈತ ಕಟ್ಟಲಕ ಅಗೂರ ಎತ್ತಿಂಡು ಬೊಕ್ಕ ಬೊಕ್ಕ ದುನ್ನಾರ ಸುರು ಅಂಡು ಅಂಚಾದಿ ಪನ ನನದಾದ ಪಿರಜಿರಿಗು ತೊಂದುಲೇರು ಮುಕ್ಕಲು ಆ ಕ ಸೈನಿಕರ ನಕಲು ಮತ್ತು ಕತ್ತಿನ ಮತ್ತು ತಲವಾರು ಮತ್ತು ಬೀಜ ಅಂದು ಉಂತುಲೆ ಉಂತುಲೆ ಬರಂದು ಬೆರಿವ ತಂದು ಬರಂದುಲೇರು ಅಂಚಾದಿ ಪನಗ ಬೇಗದಾದ ಅಂಡು ನನ ಮೀನು ಮುಕ್ಕಲ ಕೈಕಿ ಮೀನು ತಿಕ್ಕಿ ಅಂದಾಂಡ ಎಂಗಲ ಖಂಡಿತ ತರೆನ ಕಡಪಣಿಗೆ ಎಂಗ್ಲ ಎಡ್ಡೆ ವೇಲ ಮಂತ ನಕಲದು ಕಣ್ಣದು ವೈದ್ಯ ನಕಲು ಅಂಚಾದಿ ಪನಗ ನನ್ನ ಮುಕ್ಕಲ ಕೈಗೆ ತಿಕ್ಕು ನಡೆದಾದ ಮಣಿ ಸಂಪಾದನೆ ಮಾಡ್ಕೊಂಡು ದಕ್ಕಗ ನನ್ನ ಬದುಕದ ಗುರಿಯಿಂದಾಂಡ ಎಲ್ಲನೇ ಎಲ್ಲ ಬ್ಯಾಚ್ ತಿಕ್ಕಿಬೋದು ಕಂಡುಗ ಅವನ್ ಬೇರೆ ಈ ಕಲವನಕುಲ್ ದಾನ ರಡ್ಡು ಮುಟ್ಟೆನು ಹೋಯ್ತು ದಕ್ಕ್ಯ ಸೀದ ಬಲ್ತ ಮುಕುಲ್ದಾನ ಅಂತೇರಿ ಕತ್ತೆರಡು ಮತ್ತು ಬಲ್ತಂದು ಹೋತ ರಡ್ಡು ಜನ ತೋತೇರಿ ಏರೊಂದು ಗೊತ್ತುಜಿ ಅಂಚೆ ಮಾತ ನಾಡೀರಿ ನಾಡ್ದಾನ ರಂಡು ರಡ್ಡು ಮಲ್ಲ ಕಟ್ಟ ದಕ್ಕ ತಿನ್ನಲ್ಪ ತೋಜುಂಡು ನಾಡೊಂದು ಬರ್ಪೇರಿ ನಾಡೊಂದು ಮನದಾರಂಡಿ ಈ ಸಮ್ಮರ 60 ಓಲ್ ವ್ಯಾಪಾರ ಅಂತ ವಿಶ್ರಾಂತಿ ಮಲ್ಪ ಒಂದು ಜೈದರ ಅಕಲ ಕಾಡ್ದ ಮುದೇಳಿ ರಡ್ಡು ಕಟ್ಟಲು ಮಾತುಂಡು ಈ ಸೈನಿಕ ನಕಲು ಮಾತಕ್ಲೆ ಲಕ್ಕವೇರು ದಾನ ಮಾರ ಕೋಡ ಪರದೇಶದ ಬೈದ ನಕಲು ದಾಲ ಗೊತ್ತಿಜಿನಕ ಮಾತ ಎಕಡ ಆತ್ನವನ ಬಲ್ತೊಂದು ಬೈದಾರೆ ಇತ್ತ ಗೊತ್ತಿಜಿನಕ ನಿದ್ರೆ ಮಲ್ತೊಂದು ಅಂಚೆ ನಿಕಲ ಪರದೇಶದ ಬೈದ ನಕಲ ಬುದ್ಧಿ ಇತ್ತ ಗೊತ್ತಾಂಡು ಫಲ ರಾಜನಾಡಿ ಲೆತ್ತೊಂದು ಬೊಕ್ಕ ಬಂದು ರಾಜನ ಲೆತ್ತೊಂದು ಬೈ ರಾಜರ ಮನ್ಪಿಗೆ ರಾಜ ದಾಮುಖ ಪರದೇಶದ ಬೈದ ನಕಲು ಕೋಡೆ ಬೈಯಡೆ ಪಾತ್ರೊಂದು ಇತ್ತೆ ದಾಯನಗ ಒಂಜ ಪೊಸತ್ತು ಕೋಣೆನ ಮಾಮೇಟು ರಾಜರ ಬಾಡಿಗೆ ತುಣಿ ಜಿಂದಾಣ ಮಾತ ಸಂಪತ್ತಿನ ಮಾತ ಊರು ಬತ್ತೊಂದು ಓಪಣ ಚಾತಿ ಎಂಚಲ ಊರು ಓಪಣ ಪೋನದಾನೆ ಅಪ್ಪಣ ನಿಲಿಕೆ ತಿಕ್ಕನಾಥ ತಿಕ್ಕಾಡ ಬಂದು ರಾಜ ನಮ್ಮ ಅರಮನೆಗೆ ಮಾತ ಬಂದು ಕಣ್ಣೊಂದು ಬೋಂದುಲ್ಲ ಅಂಚಾದಿ ಎಂಕುಲಿ ಹಾಕಲು ಸಾಕ್ಷಿ ಸಮೇತ ಬತ್ತದ ರಾಜ ಅಂಚಾದಿ ಪನಗ ಮುಗಳ ಸರಿಯಾದ ಶಿಕ್ಷೆ ನೀರು ಕೊರಡು ರಾಜನ ಬಿತ್ತ ರಾತ್ರಿ ಗಂಟೆ 2 ಗಂಟೆ 3 ಗಂಟೆದ ಬೊರ್ತು ಮಾರೆ ಈ ಬೊರ್ತು ಮಾತು ಹೆಂಗೆ ದಾನ ನ್ಯಾಯ ತೀರ್ಮಾನ ಮಲ್ಪರ ಅಸಾಧ್ಯ ಅಂಚಾದಿ ಪನಗ ಎಲ್ಲನ ಎಲ್ಲಂಜಾಕ್ಲಿ ಮಾತ ತೀರ್ಮಾನ ಮಲ್ಪಗ ಆ ಸರಿಯಾದ ಪೊಸತ್ತು ಕೋಣೆ ಉಂಡು ಜೈಲು ಪಟ್ಟದೆ ಅಂಚಾದಿ ಪನ ಎಲ್ಲ ಜನಕುಲು ಉದ್ಘಾಟನೆ ಆದಿ ಅಂಚಾದಿ ಪನಗ ಮುಕ್ಕಳ ರಜ್ಜನ ಕೊರತು ಪಾಡ್ಲ ವಿಚಾರಣೆ ಮಲ್ಪಗ ಬಂದು ಅಕಲೆ ಮತ್ತು ಜೈಲು ಬಾಡಿ ಅಂಚಾದಿ ಪನಗ ನಿಜವಾದ ಮುಕ್ಕಳು ಕಲಿವೆ ರತ್ನಂದಾಣಲ ದೇವನ ಶಾಪದ ಪ್ರಭಾವದಾರ ಮುಕ್ಕಳು ಕಲಿವೆರೆಂದು ಖಚಿತ ಅಂಚಾದಿ ಪನಗ ಮುಕ್ಕಳು ಜೈಲು ಬೂರಿನ ಮಲ್ಲಜಿ ಅಪದ ಮೆಡ್ದಾನ ಅಂಡಿ ಅಪ್ಪಲ ಮಗಲ್ಲ ಇಲ್ಲ ದಾನ ಅಂತಾರೆ ಅಕಲು ಆತಿ ಯಜಮಾನರು ಮಾತು ಬಿಟ್ಟಿದ್ದಾಗ ತಿಂಗಳ ತಿಂಗಳ ಮಾತ್ರ ದುಡ್ಡು ಮಾತ್ರ ಕಡಪುಡಿಯರು ಕಡಪನ ದುಡ್ಡು ಅಕ್ಲ ಆತಿಗೆ ಮಾತ್ರ ಜೀವನ ಗಿತ್ತೊಂದಿದ್ದಾರೆ ಅಂಚ ಮಸ್ತ್ ಸಮಯ ಉಂಡು ಯಜಮಾನ್ರಂಗ್ಲ ಸುದ್ದಿಲಜ್ಜಿ ಬರ್ಪಣ ಜನ ದುಡ್ಡುಲ ಬರ್ಪುಜಿ ಉಲ್ಲ ರಜ್ಜ ಅಂದ ಗೊತ್ತುಜಿ ಏತೋ ಸಮಯ ಅಂಚ ದಾದ ಇತ್ತಾಣ ಫೋನ್ ಮಲ್ತಿಗೆ ತಾರೀಕು ಎದ್ದು ಗೊತ್ತುಜ ಕಾಸು ಪಾಡು ಗೊತ್ತುಜ ಪಾಡ್ರ ಪೂಜೆ ಆಮೇಲೆ ಇತ್ತಾಣ ಜೋರು ಅನ್ಪಳಿ ತುಂಬದ ಕಾಲಡ ಮಾತ್ರ ಬಹಳ ಕಷ್ಟ ಅಂಚ ತಾನೆಣ್ಣೆ ಬರ್ಪಣ ಸುದ್ದಿಜಿ ದಾದ ಆಡ್ಪಣ ಬಾ ಇಲ್ಲ ಅಮ್ಮ ಮಗಲ ಮಾತ್ರ ಆಲೋಚನೆ ಅನ್ಪಳಿ ನಾನು ಎಲ್ಲ ಮೀನು ನಮ್ಮ ಬೇಪಾಡ್ದು ತಿನ್ನೋಡು ಅಂದಾಂಡ ಅರಿ ಸಮಯ ಡಬ್ಬೆನ ಮಾತ್ರ ತೆಗೆದುಬಾರ್ದು ಆತನು ನಮ್ಮ ಒಂಚೂರು ಘನತೆ ಗೌರವ ಮರ್ಯಾದೆ ಇತ್ತು ಅಂಚ ನನ್ನ ನಡಬೋದು ನನಗೆ ಕೇನೇರ ಪುಣ ತಿನ್ನೇರ ದಾಲಾಜಿ ಅರಿ ಕೊರ್ಲೆ ಬೊಕೊಂಜು ಕೊರ್ಲೆ ಬಣ ದಾನೆ ಪುಣ ನಮ್ಮ ಘನತೆ ಗೌರವ ಮಾತ್ರ ಕಡಿಮೆ ಅಂಚ ದಾದ ಮನ್ಪುಣಿ ಎರಡು ಕೆನೇರ ಪುಣ ದುಡ್ಡು ಯಾಮಟ್ರಾಕುಲ ಸುದ್ದಿಲಾಜಿ ಬರ್ಪೆರಜ್ಜ ಅಂದ್ ಗೊತ್ತುಜಿ ಜೀವಡುಲ್ಲರಜ್ಜ ಅಂದ್ ಗೊತ್ತುಜಿ ದಾದ ಮನ್ಪುಣಿ ಎಂದು ಮುಕುಲಾಜಿ ಆಲೋಚನೆ ಮಾಡ್ತಾರೆ ದಾದ ಅನ್ಪುಣಿ ಸುಲಾಭ ಸಾಧನ ದೇವಸ್ಥಾನ ಹೋಗ್ಪುಣಿ ಜಿದ್ದಾಂಡ ಯಾರಣ ಜೋರಿಯರ ನೀಲಡೆ ಮಾತಬೋದು ಒಂಜೊಂದು ದಿನ ಪೋದು ತಿಂದು ಬರ್ಪುಣಿ ಬಂದು ಮುಕುದಾನ ಅಂತೇಳಿ ಆಲೋಚನೆ ಮಾಡ್ತಾರೆ ಅಂತ ಮಗ ಅಪ್ಪೆಲ್ಲ ಮಗಲ ಪಿದಾಡಿ ಏರಿದಾರೆ ಒಂಜೇ ದಿನ ಎಂಕುಲು ಒಟ್ಟಿಗೆ ಒಂಜೇ ಮಾತೆಲ್ಲ ಒಂಜೇ ದಿನ ಒರಿಯರ್ ನಿಲ್ಲಡೆ ಓಪನ್ ಬರ್ಚಿ ಈ ಒಂಜಿ ಇಲ್ಲಡೆ ಬೋಲ ಯಾನೊಂಜಿ ಇಲ್ಲಡೆ ಬೋಲ ಬಂದು ಅಮ್ಮ ದಾನ ಅಂತಾರೆ ಬೊಕೊಂಜಿ ಇಲ್ಲಡೆ ಬಲ್ ಮಗಲ್ ದಾನ ಅಂತಾರೆ ಒಂಜಿ ಬಟನ್ ಇಲ್ಲಡೆ ಬೋದು ಬರ್ ಉಂಡು ಬರ್ಪೆ ಬಂದು ಆ ಬಟನ್ ಇಲ್ಲಡೆ ಬರ್ಪಾರೆ ಬಟನ್ ಇಲ್ಲ ಬನ್ನಗ ಅಲ್ಪ ಮಾತು ಬಟ್ಟ ದಾನ ಅಂತೀರಿ ದಾನ ದಾನ ಅನ್ಪಡ ಎಂಗಳೊಂಜಿ ಪೂಜಾ ಅಂದೀತ ಅವು ಬಯ್ಯದ ಬೊಡ್ತು ಅಂಚಾದಿ ಮಧ್ಯಾಹ್ನದ ಫಲಾರ ಉಪವಾಸ ಅಂಚಾದಿ ಪನಗ ಎಂಗ್ಳು ಕತ್ತಲದ ಬೊಡ್ತು ಪೂಜಾ ಅಂದೀತ ಅಂಚಾದಿ ನಿಕ್ಲ ಕಷ್ಟ ಉಂಡು ಬೇನೆ ಉಂಡು ಬನ್ನೊಂದುಲ್ಲತ ಅಂಚಾದಿ ಪನಗ ಕಷ್ಟ ಪರಿಹಾರ ಪುಣ ಪೂಜನೆ ಹನುಮಂತ ಒಂದುಲ್ಲ ಅಂಚಾದಿ ಪನಗ ಈ ಪೂಜೆನ ಗಟ್ಟಿ ಮನಸ್ಸು ಒಂದು ಕುಲ್ಲ ದೇವನ ಪ್ರಸಾದಕ್ಕೆ ತಂದು ಬಲ ನಿನ್ನ ಕಷ್ಟ ದೇವರ ಪರಿಹಾರ ಪೇರೆ ಬಂಡಿಯಟ್ಟಿಗೆ ಬಳೆ ಸಂತೋಷ ಅಂದ ಅಮ್ಮ ಪಂತೆ ರೆಂಡ ಬೇಗ ಬರೋಡು ಅಂಚಾದಿ ದಾದ ಅನ್ಪಣಿ ಅಮ್ಮ ಪನ್ಪುಣ ಪನಾಡು ಕಷ್ಟ ಪರಿಹಾರದ ಪೂಜೆ ಅಮ್ಮ ದಿನಾಲ ಇಂಗ್ಲೀಷ್ ಪಾತ್ರ ಆರ ನೆರ್ಪುಣ ದಿನಾಲ ಉಂಡು ದಿನ ದಿನಾಲೇ ಅಂಚಾದಿ ಆರು ಪಾತಿರಂದ ಇಪ್ಪಾಡು ತೂಕ ಇಂಚಿನ ಮಲ್ಪಗ ಬಂದು ಗಟ್ಟಿ ಮನಸ್ಸು ಮನ್ಪಲು ಕುಲ್ಲಮ್ಮ ಬಾಕಿಲ್ ದೇಪ್ಲಮ್ಮ ಯಾನ ಕಲಾವತಿ ಬೈದೆ ಅಂದ್ ಬಂಡಿಯಟ್ಟಿಗೆ ಅಮ್ಮ ಮನ್ಪಲಿಗೆ ಏರ ರಾತ್ರಿ ಸಾದಿ ದತ್ತದ ಬೈದನ ಪುಂಜೋ ಬಾಲಾದಿ ಪೊಡು ಬಲೆ ಎನ್ನ ಕಲಾದಿವನ ಮಗಲು ಎಡ್ ಮಧ್ಯಾಹ್ನ ಪಂಡಿವೆಟ್ಟಿಗೆ ಮೂಜಿ ಗಂಟೆ ಬೈದಲು ಇದು ಎರ ಬೇತ ಬೈದನ ಕುಲು ಮಾರ ತತ್ತದ ಎರೇರ್ನ ಬಾಕಿಲು ಮಾತ್ರ ರಾತ್ರಿ ಬಟ್ಟುರ್ಚಿ ಲೆಪ್ಪುನ ಬೊರ್ಚಿ ಈ ತತ್ತದ ಬೈದನ ಅಲ್ಲಿ ಈ ಪೋಲ ಅಂದ್ ಬನ್ನಗ ಅಮ್ಮ ಏರು ನಿದ್ರದವನ ಮಾತ ಪಕ್ಕಡೆ ನಿಂಜ ಪನ್ಪುನ ಬೊರ್ಚಿ ಏನ ಮಗಲೇ ಯಾನ ಬೈದಿನಿ ಎನ್ನ ಮಗಲೇ ಕಣ ಮೂಜಿ ಗಂಟೆ ಬೈದಲೆ ಯಾನ ಪಂತೆ ಮೂಜಿ ಗಂಟೆ ಬರೋಡು ನಾಲ್ ಬೈದಲ್ಲ ಅಂತ ಇತ್ತ ಗಂಟೆ ಅದ 2 ಗಂಟೆ 3 ಗಂಟೆ ಈ ಪೊರ್ತು ಮಾತ ಜೋಕುಲಂಜಿ ಪಿದಾಡ್ದು ಕೊಂಡ ಬರ್ಪುನ ಕ್ರಮ ಉಂಡ ಅಮ್ಮ ಈ ನಿದ್ರಾಡ ಮಾತ ಬೊರ್ಚಾನ ಮಾತ ಪಾತೆ ರುಚಿ ಬಾಕಿಲ್ ದಿಪ್ಪಲೆ ಯಾನ ಕಲಾವತಿ ಬೈದೆ ಅಮ್ಮ ಯಾನ ಬಾಕಿಲ್ ದೆಪ್ಪೊಡ್ದಂಡ ನಿನ್ನ ಮನಸ್ಸು ಎಂಚಿನ ಉಂಡು ಪಲ್ಲ ಐನು ಬರ್ತು ಐನು ಪಲ್ಲ ಐದು ಬಕ್ಯಾನ ಬಾಕಿಲ್ ದೆಪ್ಪ ದಾಯಿನ ಮನಗ ನಿನ್ನ ಪಂತಿನೆಂಚಿನ ಮಧ್ಯಾಹ್ನ 3 ಗಂಟೆದಲ್ಲೇ ನಿಗಾಂಟ್ ಬರೋಡೆ ಅಂಚೆ ಈ ದಾನ 3 ಗಂಟೆ ಹೋದು ಬಯ್ಯಾದು ಕತ್ತಲದ ಅಪರಾತ್ರಿ ಬರೋದಿಲ್ಲ ಅಂಚಾದಿ ಮನಗ ಈ ನಮನೆ ಮಾತ ಬರೋದಿಲ್ಲ ಯಾನ ಪಂತಿನೆಂಚಿನ ಈ ಮಂತಿನೆಂಚಿನ ಅಂಚಾದಿಪ್ಪನಗ ಅಮ್ಮ ಈ ಮಾತ ಮನಸ್ಸು ಮಾತು ದಾದಾಂಡ ಬೊರ್ಚಾನ ಮಾತು ಎಣ್ಣೆರ ಬೋರ್ಚಿ ದಾಯಿನ ಮನಗ ಈ ಪಳ್ಳಗನೆ ಯಾನ ಪೋತಿನಿ ಬಟನ್ ಪೋತಿನೇ ಪೂಜೆಗೆ ಉನಿಯರ ಅಂಚಾದಿ ಮನಗ ಅಲ್ಪ ಪೋನ ಬಂಡೇರಿ ಮಧ್ಯಾಹ್ನ ವನಸಿಜ್ಜಿಗೆ ರಾತ್ರಿಗೆ ವನಸಿಗೆ ಅಂಚಾದಿಪ್ಪನ ಕಷ್ಟ ಪರಿಹಾರದ ಒಂಜಿ ಪೂಜೆ ಮಂತೊಂದು ಅಂಚಾದಿ ಮನಗ ಯಾನ ಗಟ್ಟಿ ಮನಸ್ಸು ಮಂತು ಕುಲ್ಯ ನಂಕಲ ಕಷ್ಟ ಬೈದಿನ ತಮ್ಮ ನಮ್ಮ ಕಷ್ಟನ ಎರಡ ಬಂದ್ಬಣಿ ದೇವರೊಡನೆ ಬರಣತ ನನ್ನೊಡೆ ಬಣಿ ರಾಬುಜಾತ ಬಂದು ನಾನು ಗಟ್ಟಿ ಮನಸ್ಸು ಮಂತು ಕುಲ್ದೆಮ್ಮ ಈ ಪಕ್ಕ ಪರಸ್ಪರ ಮೋಕ್ಷ ಬಡಿ ಅಂಚಾದಿಪ್ಪ ನಮ್ಮ ತಿನ್ನಟಿ ಈ ಸ್ಥಳಡು ದೇವನ ಮಾತ ಅನುಗ್ರಹಗೋಸ್ಕರ ದೇವರ ಮಾತ ಪೂಜೆ ಅರ್ಪಣೆ ಮಂತೊಂದಲ್ಲ ಕೊರ್ಪಂದೆ ಪತಂದೆ ಕೊರ್ಪಂದಿನ ಪೂಜನೆ ದೇವರು ಬಹಳ ಸಂತೋಷ ಸ್ವೀಕಾರ ಮತ್ತು ಆ ಪೂಜೆದ ಪರಿಪೂರ್ಣ ಅನುಗ್ರಹ ಪ್ರಸಾದ ನನಗೆ ಮಾತರೆಗಳ ईश्वर वैश्रवणधातुः कुबेराय श्रवणाय महाराजाय नमः सर्वमाप्नोति सर्वं जेति संदृष्टं समाकृतमस्मभ्यं दत्ता वरुणश्च मन्युः व्यं हृदाशितः केशवाय नमः नारायणाय नमः माधवाय नमः गोविन्दाय नमः विष्णवे नमः मसूदनाय नमः त्रिविक्रमाय नमः वमनाय नमः श्रीराय नमः श्रीकेशाय नमः नमः दामोदराय नमः संकर्षणस्वरूपी परमात्मने नमः दिवेभ्यो नमः। ओम पूर्ण अनुग्रह सिद्ध्यर्थे प्रार्थना प्रदक्षिणा नमस्काराख्यं कर्म करिष्ये महाविष्णुवे नमः। ओम पूर्ण अनुग्रह सिद्ध्यर्थे प्रार्थना प्रदक्षिणा नमस्काराख्यं कर्म करिष्ये। ओम नमो सुनंदाय सहस्रमूर्ते सहस्रबाधा शिरोर्वाभे सहस्रनाम्ने पुरुषाय शाश्वते सहस्रकोटिगदाणे नमः। नमो ब्रह्मण्यदेवाय गोब्राह्मणहिताय च जगजधाय कृष्णाय गोविन्दाय नमो नमः। रमापतिं पूर्णगुणमुकुन्दं व्यासं च विज्ञानसहस्रभानुं पूर्णप्रबोधं च सुतत्वदीपं क्रमाद्गुणश्च प्रणमामि मूर्धा देवेभ्यो नमः। सनातनः वसुदेवात्मज पुण्यो लीलामानसविग्रहः श्रीवत्सा गोस्तुभद्रो यशोद वत्सलवरिः चतुर्भुजा चक्रासी गदा शङ्कादिगादः देवकीनन्दनशेषानन्दगोपप्रियात्मजः यमुनाविसंहारे बलभद्रप्रियानुजः पूतना जीवितारः शकटास्तरञ्जनः नवनीतवृत्ताङ्गो नवनीतनटोनगः नवनीतनमाहारो मुचुकुन्दप्रसादिकृते षोडशस्त्रीसहस्रेशः मधुरागते तृणीकता तृणावर्तो यमलार्जुनभञ्जनः विशालतालवेत्ता च तमालश्यामलागते गोपा गोपेश्वरो योगी कोटिसूर्यसमप्रभः लाभती परं ज्योति आदुङ्गः वनमाली पीतवासः पारिजातापार्घादिभ्यो नमः। कुलदेवताभ्यो नमः, रामदेवताभ्यो नमः, इष्टदेवताभ्यो नमः, सर्वेभ्यो देवेभ्यो नमः, महाविष्णवे नमः। प्रार्थना प्रदक्षिणा नमः लघु पायासी बदले कलियुगड ಮನುಷ್ಯಗೆ ಒಂದು ಸಮಯ ಗಿಂಜ ಫಲ ದಿಕ್ಕುನ ಪೂಜೆ ಅಂದ ಸತ್ಯನಾರಾಯಣ ಪೂಜೆ ಅಂತ ಪುನಃ ಬಾಕಿದ ಪೂಜೆ ಮಾತ ಮನುಷ್ಯಗೆ ಏದೋ ಮಾತ ನಂಗೆ ಮನಸ್ಸು ಎಣ್ಣೆದ ಪೂಜೆ ಮಲ್ಪಾರ ಪುನಃ ಮನುಷ್ಯಗೆ ಸತ್ಯನಾರಾಯಣ ಪೂಜೆ ಮಲ್ಪಲ್ಲ ಮನುಷ್ಯಗೆ ಸಮಯ ಸಂದರ್ಭ ಯೋಗ ಅಂದಿತ್ತಿನ ಮಾತ್ರಗೆ ದೇವರ ಮಾತ ಪೂಜೆ ಪುನಃ ಕಲಿಯುಗಟ್ಟೆ ಪ್ರಕಟವಾದ ಅಜಿಪತ್ತ ಜೊತೆ ದೇವನ ಪೂಜೆಗಳಿಗೆ ಎತ್ತೋ ದೇವನ ಪೂಜೆ ಇರ್ತಲ್ಲ ಮಾತ ದೇವನ ಪೂಜೆ ಅಲ್ಲ ಬಹಳ ವಿಶೇಷನ ಪೂಜೆ ಅಂದ ಮನಗ ಸತ್ಯನಾರಾಯಣ ದೇವನ ಪೂಜೆ ಇದೆ. ನಮ್ಮ ಬಾಕಿದ ಪೂಜೆ ಮಾತ್ರ ನಮ್ಮ ಮುಹೂರ್ತ ನಕ್ಷತ್ರ ಮಾತ್ರ ನಮ್ಮ ಗಳಿಗೆ ಮಾತ್ರ ಪೊರ್ಲುಡ ತೂಡ ಪಂಚಾಯತ್ ನಗ ಈ ದೇವನ ಪೂಜೆ ಪಂಚಾಯತ್ ನಂಗೆ ದೇವರು ಯಾವ ಮನಸ್ಸು ಬರ್ಪಾರ ಅವನ್ ನಂಗೆ ದಾನ ಹಾಕೊಂಡು ಈ ದೇವನ ಮಾತ ಪೂಜಾ ಪಂಚಾಯತ್ ಈ ಸ್ಥಳ ಮಾತ ಕೊಡುತ್ತಾಗ 42ನೇ ವರ್ಷದ ಆ ದೇವಿಗೆ ಮಾತ ಕೊಡುತ್ತಾಗ ಯಥಾಶಕ್ತಿ ಆ ಸೇವೆಯನ್ನು ಮಾತ ಅರ್ಪಣೆ ಮನಪಣೆಗೆ ತುಂಬು ಶ್ರೀ ಸರಟ ಮಾತ ನಂಗೆ ಮಾತ ದೇವರ ಅನುಗ್ರಹ ಬೇಕಾರೆ ಮಾತೆಗೆ ಇನ್ನೊಂದು ಕೆಲಸ ನಮ್ಮ ಕೈಟ್ಟು ದೈವದೇವರ ಮಾತ ಪುರುಡ ಮಾತ ಬೆಳಗೋಡು ನಂಗೆ ಮಾತ ದೈವದೇವರ ಮಾತ ಅನುಗ್ರಹ ಸದಾಕಾಲ ಓಡುವ ಉದ್ದೇಶ ಅಂದ್ರೆ ದೇವರಿಗೆ ವಿಶೇಷವಾದ ಪೂಜೆ ನಮ್ಮ ಮಾತೆಲ್ಲ ಸೇರೊಂದು ಭಕ್ತಿ ಸೆದರಿ ಯಥಾಶಕ್ತಿ ನಮ್ಮ ಕೈಟಾಪಣ ಮಟ್ಟ ದೇವರ ಅರ್ಪಣೆ ಅಂತ ಎಲ್ಲೇ ಮಟ್ಟದ ಪೂಜೆ ಆ ದೇವರು ಬಹಳ ಸಂತೋಷ ಮಾತ ಸ್ವೀಕಾರ ಬಂದದ್ದು. ಆ ಪೂಜೆದ ಮಂತ್ರನ ಅರ್ಥನ ನಮ್ಮ ಕಿವಿಡು ಕೇಳಿನಾಡು ಆ ಪೂಜೆ ನಮ್ಮ ಕಣ್ಣಿಡು ತೂಯಿನಾಡು ನನ್ನ ಆ ದೇವನ ಪ್ರಸಾದ ಒಂದುಂಡು ನಮ್ಮ ಬಂಜಿಗೆ ತನ್ನ ನಂಗೆ ಮೂಜಿ ರೀತಿಲ್ಲ ಖಂಡಿತವಾದ ಆ ದೇವರ ನಂಗೆ ಪರಿಪೂರ್ಣ ನಂಗೆ ಅನುಗ್ರಹ ಕಂತೀನಿ. ಈ ಪೂಜೆದ ಪರಿಪೂರ್ಣ ಅನುಗ್ರಹ ಕೊಡೋದು ಅದನ್ನು ಬಂಧು ಬಾಂಧವ್ಯರು ಪೊದ್ದೇರು ಇಷ್ಟ ಮಿತ್ರರು ಮಾತೆಲ್ಲ ಸೇರೊಂದು ಪೂಜೆ ಮಲ್ತಂದಾಣ ದೇವರೇ ಬಹಳ ಸಂತೋಷ ಅಂತೀನಿ. ನಾವು ಮಾತೆಲ್ಲ ಸೇರೊಂದು ದೇವರಿಗೆ ಯಥಾಶಕ್ತಿ ಪೂಜಾ ಅಂದ ಅರ್ಪಣೆ ಅಂತೀವಿ. ಆ ಪೂಜೆದ ಪರಿಪೂರ್ಣ ಅನುಗ್ರಹ ಪ್ರಸಾದ ಮನುಷ್ಯ ಕೊಡೋದಾಂಡ ಪತ್ತನಾಗ್ಲೇ ಮಾತ್ರ ದಾನ ಬಿಡು ದಾನ ಬರೋಡಿಗೆ ಹೆಚ್ಚಿನ ದಾನ ಪಗುರು ಪುಣಿ ದುಡ್ಡು ಬಂಗಾರ ಎತ್ಕೊಂಡು ದಾನ ಪುಣಿ ಮನುಷ್ಯ ಕಮ್ಮಿ ಅಂದರೆ ಪುಣಿಗೆ ತೃಪ್ತಿ ಆಪುಜಿಗೆ ಅಂತ ನಮಗೆ ಮಾತ ಪೂಜೆ ಪತ್ತನಾಗಲೇ ನಮ್ಮ ಬಂಜಿನೀಗ ನಮ್ಮ ತಿನೇರ ಕೊಡೋ ದಾನ ಪುಣು ಅನ್ನದಾನ ಕೊಡೋ ದಾನ ಪುಣು ಹಾಗೆ ಬಹಳ ತೃಪ್ತಿ ಆಪುಣು ಹಾಗೆ ಸಂತೋಷ ಬೆಟ್ಟಿಗೆ ಆ ದೇವರೇ ಸಂತೋಷ ಆಪುಣು ದೇವರ ಸಂತೋಷ ಆನಂದಾಂಡ ಪೂಜಾ ಮನ್ಪಾಯನಕಲೆಗೆ ಪೂಜೆದ ಪರಿಪೂರ್ಣ ಅನುಗ್ರಹ ಪ್ರಸಾದ ದೇವರ ಮಾತು ಪಂಚಾಯತಿ ಪ್ರಸಾದ ಪುರಾದು 20 ಜನಕ್ಕೆ ಮಾತು ಅನ್ನದಾನ ಕೊರ ಪಂಚಾಯತಿ ಮನಗ ಯತ ಮಾತ ಪೂರ್ಣ ಬರಡು ನಮ್ಮ ಮಾತೆಲ್ಲ ದೇವರ ಭಕ್ತಿ ಶ್ರದ್ಧೆ ಕೈ ಮಾಡುವ ಸಂಸಾರ ಸಗುಡುಂಬಾಗಿ ಜಾಗದಾಗಿ ಒಂಜಿನ ಮಾತು ಹತ್ತು ಸಮಸ್ಯೆಗಳನ್ನು ಸದಾಕಾಲ ದೇವರು ಬಿಡ್ತಕ್ಕ ಸುಖ ಸಂಪತ್ತು ನೆಮ್ಮದಿ ಆಯುಷ್ ಆರೋಗ್ಯ ಮತ್ತು ಅನುಗ್ರಹ ಅಂತ ನನ್ನ ಕತ್ತಲು ಮಾತು ಆಪಂಚ ಮಾತ ದೇವಿನ ದೇವಿನ ಬಯಲಾಟದ ಕೆಲಸನ ಎನ್ನೆಡದ ಪೊರುಳುಡೆ ಬಳಗಾಂಜ ಪುಣ್ಯಗೆಡ್ದಿ ಮಹಾವರ್ಷದೆಲ್ಲ ಗ್ರಾಮಣಿತ ದೈವದೆಲ್ಲ ನನಗೆ ಪರಿಪೂರ್ಣ ಮನಸ್ಸು ಅನುಗ್ರಹ ಮತ್ತು ಕೊರಡು ಆ ದೇವರ ಮಾತೆಲ್ಲ ಉದೇ ಮನಸ್ಸಲ್ಲಿ ಪ್ರಾರ್ಥನೆ ಮಾಡ್ತಾರೆ. ಓಂ ಶಾಂತಾಗಾರಂ ಭುಜಗಶಯನಂ ಪದ್ಮನಾಭಂ ಸುರೇಶಂ ವಿಶ್ವಾಧಾರಂ ಗಗನಸದೃಶಂ ಮೇಘವರ್ಣಂ ಶುಭಾಂಗಂ ಲಕ್ಷ್ಮೀಕಾಂತಂ ಕಮಲನಯನಂ ಯೋಗಿಭಿರ್ಧ್ಯಾನಗಮ್ಯಂ ವಂದೇ ವಿಷ್ಣುಂ ಭವ ಭಯಹರಂ ಸರ್ವಲೋಕೈಕನಾಥಂ ಮಹಾವಿಷ್ಣವೇನು ಮಹಾವಿಷ್ಣುವಿನ ಪಾದಾರವಿಂದಕ್ಕೆ ಗೋವಿಂದಾಣಿ ಗೋವಿಂದ. ಓಂ ಯಾನಿ ಕಾನಿ ಚ ಪಾಪಾನಿ ಜನ್ಮಾಂತಕತಾನಿ ಚ ತಾನಿ ತಾನಿ ವಿಶ್ಯಂತಿ ಪ್ರದಕ್ಷಿಣೆ ಪದೇ ಪದೇ ಪುಣ್ಯೋಹಂ ಪುಣ್ಯಕರ್ಮ ಪುಣ್ಯಾತ್ಮ ಪುಣ್ಯಸಂಭವ ತ್ರಾಹಿ ಮಾ ಕೃಪಯಾ ದೇವ ಶರಣಾಗತ ವತ್ಸಲ ಅನ್ಯಥಾ ಶರಣಂ ನಾಸ್ತಿ ತ್ವಮೇವ ಶರಣಂ ಮಮ ತಸ್ಮಾತ್ ಕಾರಣಭಾವೇನ ರಕ್ಷ ರಕ್ಷ ದೇವ. ಮಂಗಳಂ ಭಗವಾನ್ ವಿಷ್ಣು ಮಂಗಳಂ ಮಧುಸೂದನ ಮಂಗಳಂ ದೇವಕಿ ಮಂಗಳಂ ಗರುಡಧ್ವಜ. ಓಕೆ, ದೇವತ ಅನುಗ್ರಹ 41 ವರ್ಷದ ಸೇವಾಟ ನಮ್ಮ ಗೇಟ ಮಾತ ದೇವರ ಮಾತ ಪುರುಡೆ ಮಲ್ಪಾರ ಅಂತ ಹೇಳಿದ್ರೆ ಒಂದು ಈ ವರ್ಷ 42 ವರ್ಷದ ಸೇವಾಟ ನಮ್ಮ ರಾತ್ರಿ ಹೊರತು ಆ ಜಗನ್ ಮಾತೆಗೆ ಅರ್ಪಣೆ ಮಾಡ್ತಾ ನಾವು ಪೂರವಾಗಿ ಅದು ಜನ ಪೂಜೆ ನಾಗದೇವರು ಮಹಾವರ್ಷ ಬಹಳ ಸಂತೋಷ ಮಾತ ಸ್ವೀಕಾರ ಅಂತದ್ದು ಮಿತ್ತಗೆ ವರ್ಷ ವರ್ಷ ಈ ಸದ ನೇರ ಪುರುಡ ವಿಜೃಂಭಣೆ ಮಾತ ಸಂಸ್ಥೆಯರು ಮಾತು ಸೇರೊಂದು ಪುರುಡ ವಿಜೃಂಭಣೆ ಆ ದೇವರ ಸೇವಾ ಮಾಡಿದ ಯೋಗ ಭಾಗ್ಯ ಅನುಗ್ರಹ ಅಂತದ್ದು ಮಾಂತ ನಮ್ಮಂತ ದೇವರು ಸದಾಕಾಲ ಬೆರೆಸಾಗೋದು ಮನಸ್ಸು ಇಷ್ಟ ಆತ ಮನಸ್ಸು ಸಂತೋಷ.